ತರತಕ್ಕ ಒಂದು ಈ ಗ್ರಾಮ ದೈವ ಪಂಜಂದಾಯ ಪರಿವಾರ ಶಕ್ತಿಗೆ ಅಡ್ಡ ಬರೊಂದು ಈ ಜಾಗದ ಮನ್ನನೆ ತುಚ್ಚಿ ಬತ್ತಿತ್ತನಂಚಿನ ನಾಗದೇವಿರಿ ಅರ್ನ ಕಲ್ಲಿಗೆ ಆ ಮಣ್ಣಿಗೆ ತರತಕ್ಕ ಒಂದು ಎನ್ನ ಆರಾಧ್ಯ ದೈವ ಗುಡಚಾಮುಂಡಿನ ಸ್ಮರಿತೊಂದು ಈ ಭಾಗದ ಸರ್ವಧರ್ಮದ ಮಾತ ಆರಾಧನಾ ಸ್ಥಳಕ್ಕಲ ತರತಕ್ಕ ಒಂದು ವೇದಿಕೆ ಇತ್ತದೆ ಇತ್ತೊಟ್ಟು ಈತ್ ಹೊರತು ನಮ್ಮೊಟ್ಟಿಗೆ ಇತ್ತದೆ ಕಟೀಲೆ ಕ್ಷೇತ್ರದ ಆಸರಣ್ಯರಡ ಅಪ್ಪೆ ದುರ್ಗಾ ಪರಮೇಶ್ವರನೇ ತೂಪುನೆತ ಮುಖಾಂತರ ಎಂಕುಲರ ಮನ್ನದ ಶಕ್ತಿಲ್ಲ ಈ ಮನ್ನ ನೆನವರಿಗೆ ಮಂತೊಂಡ ನಮ್ಮೊಟ್ಟಿಗೆ ದೇವೇರ್ಬುಕ ಭಕ್ತರನ ಮಧ್ಯದ ಒಂದು ಪ್ರತಿನಿಧಿ ಕೈತಲ್ದ ಚರ್ಚಿದ ಪಾದಾರುಲೇರಿ ಆರ್ನ ಪಾದೋಗ್ಲ ನಮ್ಮ ತರತಕ್ಕ ಉಂಡ ವೇದಿಕೆ ಹಿಡಿತನಂಚಿನ ಮಾತ ಎನ್ನ ಆತ್ಮೀಯರೇ ಪತ್ರಕರ್ತ ಬಂದು ಪುಷ್ಪರಾಜ್ ಶೆಟ್ಟರಂಚನೆ ಮಾತಿರೆಗ್ಲ ದೈವ ಭಾಷೆಡೊಂಜಿ ಪಾತೆರೊಂಡು ನಿಕ್ಲೆಗೆ ಮಾತಿರೆಗ್ಲ ರಾಸಿಗೆ ಪೊಲಿಪಾರ್ದ ತರತಕ್ಕದಂತು ಬೆಂದ್ಕೊಂಡದೆ ಅಂಚನೆ ಎದುರುಡಿತ್ತನಂಚಿನ ಎನ್ನ ಮಾತ ದೈವ ಭಕ್ತ ಬಂದುಲೆ ನಿಕ್ಲೆಗೆ ಮಾತಿರೆಗ್ಲ ತರತಕ್ಕದಂತೊಂಡೆ ಇವನಿ ಮನ್ನಿಗೆ ಬರ್ಪಣವು ಎನ್ನ ಸುಯೋಗ ಅಂದ್ಯ ಎನ್ನುಂಡೆ ಬಹುಶಃ ಎಕಡೆ మీరు పల్లెక బాల జ్ఞానను అనుభవను పతొందిದೆ ಬೈಜ ಇಡೆ ಪೊಗ್ಗನಾಗ ಪಂಜಂದಾಯ ಗೊಂಜಿ ಅಡ್ಡ ಬುರುದು ಪೊಗ್ಗ್ಯ ನಿನ್ನ ಮನ್ನಿಗೆ ಬೈದ ಎಂಕ್ಲೇನೆ ಸಂತೋಷುಡು ಇಡೆ ತರ್ಪದ ಸಂತೋಷುಡು ಕಡಪುರುದು ಕೊರಲ ಪಂಜಂದಾಯ ದಾಯನ್ ಬಂಡ ಒಂಜಿ ಗಡಿದು ಒಂಜಿ ಗಡಿಗೆ ಕಡಪನಾಗ ದೆಯ್ಯೋಲೇನ ಅಪ್ಪನೇದೆ ತೊಂದ ದೆಯ್ಯೋಲೇನ ನೆನವರಿಗೆ ಮಂತೋರುಡು ಪನ್ಪುನವು ಒಂಜಿ ಜಾಗಿರ್ದು ಒಂಜಿ ಜಾಗೆ ಬನ್ನಾಗ ಆವುರುಡೋರಿ ನಮನಿಕೆ ಉಳ್ಳಿ ಪನ್ಪುನವು ನಮ್ಮ ತಿರಿಯು ನೋಡಿಗೆ ಆ ಪ್ರಕಾರ ನಮ್ಮ ಬತ್ತದ ಎಂಕೇತು ತೆರೆದಿನ ಹೆಚ್ಚುವರಿಯಾದ ದೈವಾರಾಧನೆ ಒರಿ ತೆರಿನಾಯಿ ಅನುಭವಿ ಜಾನಿ ಪನ್ಪಣಂಚಿನ ಶಬ್ದಲಜ್ಜಿಗೆ ದೈವಾರಾಧನೆ ಇಂಚಿನತ್ತಲ್ಲ ಒಂಜಿ ಮಾನಿ ನರ್ತಕಿ ಗಡಿಕಾರಿ ಚಾಕಿರಿದಾರೆ ಪನ್ಪಣಂಚಿನ ಶಬ್ದ ಪುಟ್ಟ ಒಂಜಿ ಬಾರಿ ಮಲ್ಲ ತೆರಿನ ವಿದ್ವಾಂಸೆ ಪನ್ಪಣಂಚಿನ ಶಬ್ದಲ ದೈವಾರಾಧನೆ ಇಜ್ಜಿ ಅಂಚ ಪಂಡದ ನಿಕ್ಲಿಗೆ ಮಾತಿರಗ್ಲ ನಮ್ಮ ದಾಣೆ ಅಂತ ಅಂದ್ಕೊಂಡ ನಮ್ಮ ಮೈ ಮರೆಯೋಡ ನಮ್ಮ ತೆರಿಯನ್ನ ಅನುಭವಡ್ಲ ಕೆಲವು ವಿಚಾರನು ನಮ್ಮ ಕೈಯೇ ಬುಡ್ದು ಬುಡಿಯ ಐದಾದ ಒಂಜಿ ಚೂರು ಎಂಡ ಜಾಸ್ತಿ ಉಂಡು ಬಂಡದು ನಿಕ್ಲೆಗೆ ಆಂಜುಲು ಮಾತ್ರ ಗೊತ್ತಾಪನ ಮಾತ್ರ ನಮ್ಮಡ ಹೆಚ್ಚಿಗೆ ದಾಲಜ್ಜಿ ಬೊಕ ಯಾನೊಂಜಿ ಹೆಚ್ಚಿಗೆ ಆದ ಇನ್ನೊಂಜಿ ತಯಾರು ಮಂತನಲ್ಲ ವಿಚಾರಲ ಹತ್ತಾವು ಹಿರಿಯಾಕ್ಲೆ ಎಂಚಿನ ಒಂಜಿ ತೋಜಾದ ಕೊಡ್ತೇರಿ ಐನ ಜನಕ್ಲೆ ಮುಟ್ಟಾವಣ ಅಂಚಿನ ಒಂಜಿ ಇಲ್ಲಿಯ ಬೇಲೆ ಮಾತ್ರ ನಮ್ಮೆಂಕಲು ಮಂತೊಂದು ಬತ್ತನಾಗ್ಲಿ ವಿಚಾರದಾನೆ ಎಂದ ದೈವಾರಾಧನೆ ಬರ್ಪಣವು ಇನಿ ಎಂಕ್ಲೆಗಳ ಅನೇಕ ಜಾಗಲಿ ಮಾತ ಬೇತೆ ಬೇತೆ ರೀತಿಗಳ ಬ್ರಾಹ್ಮಣ ವಿರೋಧಿ ಅತನ ಗಡಿಕಾರ್ಯರ ವಿರೋಧಿ ದರ್ಶನ ವಿರೋಧಿ ಮಾತ ಪನ್ಪೇರಿ ಎಂಕಲು ಓಲ್ಲ ಯಾನೆ ಆಸರಣ್ಯರು ಬೋಡಿತ್ತನ ಬಹುಶಃ ಅನೇಕ ಬ್ರಾಹ್ಮಣ ಮಿತ್ರ ಇರ್ಲ ತಿರುನಕ್ಲೆ ಎಂಕಲ್ ಎಡ್ಡೆ ಒಡನಾಟೋಡುಲ್ಲಿ ಎಂಕಲು ಒಯ್ನು ಪಾತಿರುವ ಅಂದ್ಕೇಂಡ ಒಂಜಿ ಕರ್ಮಾಂಗ ದ್ವೇಷ ಪಂಡ ಎಂಕಲು ಕರ್ಮಾಂಗವನ್ನು ಏರ ಹಾಲು ಮಂತದೆ ಜನಕ್ಕಳಿಗೆ ತಪ್ಪು ಸಂದೇಶವನ್ನು ಕೊರ್ಪೇನ ಆಯನ ಬಗ್ಗೆ ಮಾತ್ರ ಎಂಕಲು ಪಾತಿರ್ನೆ ದಾಯ ಎಂದ್ಕೇಂಡ ನಮ್ಮೆದುರು ಅವಳು ಎದುರದ ಸೀಟ್ ಹಿಡ್ಕೊಳ್ಳ ನಂಚಿನ ಎಲ್ಯ ಪೊಡಿ ಜೋಕುಲುಲ್ಲ ಒಂಜಿ ನಂಬಿಕೆದ ಸೊತ್ತೆ ಆ ಜೋಕ್ಲೆಗೆ ವಿಷಾದ ಪೋಂಡ ಏರಡಕ್ಕೇನು ದುಂಬುದ ದಿನ ಒಂಜಿ ಇಲ್ಲಲ್ ಪನ್ಪನಂಚಿನ ಪ್ರಾಯೋದಕ್ಲಿಜ್ಜೇರಿ ಸರಿಯಾದ ಪನ್ಪನಂಚಿನ ಆತ್ಮ ಬಿಚ್ಚಿದ ಪಾತಿರನಂಚಿನ ಜನಕುಲಿಜ್ಜೇರಿ ಅಕಲ್ ಎಂಚಿನೆತ್ತಲ ಮೋನೆಗೆ ತಕ್ಕ ಪಾತಿರೊಂದು ಒಂಜಿ ರೀತಿ ದೈವಾರಾಧನೆಲ್ಲ ಒಂಜಿ ಕಲುಷಿತ ಮಂತ ಪಾಡಿರ ಪನ್ಪನಂಚಿನ ಬಯೊಟ್ಟೆ ಎಂಕಲು ಈ ರೀತಿಯಾದ ನೇರವಾದ ಪಾತಿರುಡೆ ಇತ್ತನೆ ಬಹುಶಃ ದೈವಾರಾಧನೆದ ಸಂಶಯಗೂ ಒಂಜಿ ಉತ್ತರತಿ ಕೊಡುವ ಪನ್ಪನ ಉದ್ದೇಶೋಡು ಎಂಕಲು ಜನಕುಲ ನಿಷ್ಟ್ರಾಣಲ ಪಂಡದ ಪಾತಿರದನಕ ಇನಿ ಅನೇಕ ಜಾಗದ ಉದಾಹರಣೆಗೆ ನಮ್ಮ ಇನಿ ದೈವಾರಾಧನೆ ಎಕಡೆ ನಮ್ಮ ಪಾದರತ್ನ ನಿಖಿಲ ಮಾತ ಪಂಡ ಈ ವೇದಿಕೆ ತೂನಾಗ ಕೊಂಚ ಬಸ್ತ ಖುಷಿಯ ದೈವಾರಾಧನೆ ಒಂಜಿ ಮಾತ ಸಮುದಾಯಲ ಮಾತ ಧರ್ಮಲ ಒಂಜಿ ಸೇರಿದಂಚಿನ ಒಂಜಿ ಕಾಲ ಬಹುಶಃ ದೈವಾರಾಧನೆ ನಮ್ಮ ಅನೇಕ ಜಾಗದ ಪಂತೇರ್ ನಮ್ಮ ಇನಿ ಇಂಚಿನ ಬಂಡ ದೈವಾರಾಧನೆ ಬಂಡ ಒಂಜಿ ಮಾಂತ್ರಿಕ ಶಕ್ತಿ ಅತ್ತ ಒಂಜಿ ಕಾರ್ಮಿಕ ಶಕ್ತಿ ದೈವಾರಾಧನೆ ಬಣ್ಣ ಇದೆ ಅನ್ನ ಇದೆ ಹಾರ ಇದೆ ವೇಷಭೂಷಣ ಇದೆ ನಡೆ ನುಡಿ ಇದೆ ಆಚಾರ ಇದೆ ವಿಚಾರ ಇದೆ ಆಚರಣೆ ಇದೆ ವಿಚಾರಣೆ ಇದೆ ಸಾಮರಸ್ಯ ಇದೆ ಅನ್ಪಂತೀರ್ ಐದಾದ ಅನೇಕ ಜಾಗಗಳು ತುಳುನಾಡಿನಿ ಬಹುಶಃ ಇನ್ನು ಯಾರು ಕಿನ್ನಿಗೋಲ್ಡ್ ತನ್ನ ಸೇವೆಯನ್ನು ಮಂತು ಅಂತನಾರು ಕಿರಂಬಾಯಿ ಚರ್ಚಿಗಳ ತಾಲಿಪಾಡಿ ಗೊತ್ತುಗಳ ದಾದ ಸಂಬಂಧ ಉಂಡು ದೈವಾರಾಧನೆ ಅಂತ ನನಗೆ ಗೊತ್ತಾವು ಬಹುಶಃ ಇಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಯರನಾಂಡ ಅನೇಕ ಜಾಗಗಳಲ್ಲಿ ಇಂಚಿನ ಒಂಜಿ ಸಾಮರಸ್ಯಲುಂಡು ಅನೇಕ ಜಾಗಗಳಲ್ಲಿ ಇಂಚಿನ ವಿಚಾರಧಾರಲುಂಡು ಬಹುಶಃ ಉಂದುಲ ದುಂಬುದ ದಿನಕುಳಿತೆ ಮಧ್ಯೋಡು ದಾನೆ ಆತನ ಪಂಡ ಒಂಜಾತ ರಾಷ್ಟ್ರೀಯ ಚಿಂತನೆ ನಮ್ಮ ಮನ್ಪುಣಿತ ಮುಖಾಂತರ ಕೈತಲ್ದಿನ ಪೂರ ಮರತ್ತದೆ ನಂಗೆ ಏರು ಈ ಜಾಗ ಬರ್ತದೆ ಏರು ಧರ್ಮ ಗುರುತೆ ಏರು ಗಡಿಕಾರೆ
ಪಂಜಂದಾಯಿ ಬರ್ತದೆ ಎಂಚ ಪಂಜಂದಾಯಿ ಓಡೆ ಪೋತೆ ಎಂಚಿನ ಬಂತನ ಪಂಜ ಇಂಚಿನ ಮಾತ ವಿಚಾರಧಾರೆ ನಂಗೆ ಏರು ಎಡ್ಡೆ ಕಟ್ಟುನಾಕ್ಲಿತ್ತೇರು ಮಾತ ವಿಚಾರ ಮರತ್ತದೆ ಒಂಜಿ ರಾಷ್ಟ್ರೀಯ ಚಿಂತನೆದ ವಿಚಾರದ ನಮ್ಮ ಪೋಯಿನೆಡ್ದಾದ ಪ್ರಾದೇಶಿಕತೆಯನ್ನು ಮರೆತು ಪೋಯ ಒಂಜಿ ನಿಖಲ್ನ ತರೆಟುಪಾಡು ಜನಕೊಲ್ನ ಪ್ರಾದೇಶಿಕತೆ ಊರಿನ ಮಾತ್ರ ರಾಷ್ಟ್ರೀಯತೆ ಉರಿಯರ ಸಾಧ್ಯ ಬಹುಶಃ ರಾಷ್ಟ್ರೀಯತೆದ ಒಂದೇ ಚಿಂತನೆ ಬೋದಿನಿ ಕೈತಲಾಪನಂಚಿನ ನಮ್ಮ ಅಗೆಲೆಂಚ ನಮ್ಮ ನೇಮೆಂಚ ನಮ್ಮ ಆಚಾರ ವಿಚಾರ ಎಂಚ ನಮ್ಮ ನಡೆನುಡಿ ಎಂಚ ಉದಿನ ಮರತದ ನಮ್ಮ ರಾಷ್ಟ್ರೀಯತೆಗೆ ಪೋಯರ ಸಾಧ್ಯಜ್ಜಿ ಒಂಜಿ ಎಲ್ಲಿಯ ಇಟ್ಟಿಗೆ ಇತ್ತಲೇಕ ಆ ಇಟ್ಟಿಗೆ ಸರಿ ಕುಲ್ಲುಜಿಂದ ಅಂಡ ಕಟ್ಟಣನೆ ಕುಲ್ಲಂದು ಪ್ರಾದೇಶಿಕತೆ ಅತನ ಆರಾಧನಾ ನಿಯಮ ಸಂಪ್ರದಾಯ ಉನ್ಮಾತ ಊರಿನ ಮಾತ್ರ ಇಡೀ ವಿಚಾರಧಾರೆ ಉರಿಯರ ಸಾಧ್ಯ ಉಂಟು ಐದಾದ ಎಂಕುಲು ಕೆಲವು ಸರ್ತಿ ಆ ವಿಚಾರ ಒಂಜಿ ಎಂಕ್ಲೆಗೆ ತೀರ್ನ ರೀತಿದ ಒಂಜಿ ಅಲೀಲ ಸೇವೆನೆ ಈ ಪ್ರಕೃತಿದ ಈ ತುಳುನಾಡದ ನೀರು ಈ ಗಾಳಿ ಈ ವಿಚಾರಧಾರೆನೆ ದೆತ್ತೊಂದು ಸತ್ಯನೇ ಒಂಜಿ ಪಾತಿರೇರೆ ಆಯ್ತಿಂದಾಂಡ ನಮ್ಮಾತ ಪಾಪಿಲಿ ಜಗತ್ ಈ ಭೂಮಿಡು ನಮ್ಮ ಪುಟ್ಟದು ಸುಕೊಂಡ ಇಂದು ನಮ್ಮಕ್ಕೆ ಒಂಜಿ ಕನ್ನೆದುರು ನಡಪಣ ತಪ್ಪೊಂದು ಪನಿಯರ್ಲ ನಮ್ಮರ್ದ ಆವಂದೆ ಪೋಣಂದ ಈ ಮಣ್ಣದ ನೀರಿನ ಈ ಮಣ್ಣದ ಗಾಳಿನ ನಮ್ಮ ತೆತ್ತೊಂದು ಈ ದೆಯ್ಯೋಲೆಗೆ ಒಂಜಿ ಒರ್ಸೋಡರ ಒಂಜಿ ಪತ್ತುನ ಬೂಲಿಯೋಗಲ ಮೌಲ್ಯ ಜಂದಲೆಕ್ಕ ಆದ ಪೋವ ಪಂಜಂದಾಯನ ಕಲಟ ನಮ್ಮ ಒರ್ಸೋಗೆ ಹೆಚ್ಚು ಕಮ್ಮಿ ಆದ ಪೋಣ ನನ್ನ ಬೂಲ್ಯ ಒಂಜಿ ಕಿಂಚಿತ್ತದ ಒಂಜಿ ಕಾಣಿಕೆನ ಪಾಡ ನಮ್ಮ ಬೂಲ್ಯ ಪತ್ತುಬ ಅಂಡ ಪಂಜದಾಯನ ಕಲಟೇ ಒಂಜಿ ಕೆಲವು ತಪ್ಪುಲು ಅತ್ತನ ವಿಚಾರದಾರ ನಡಪುನಾಗ ನಮ್ಮ ಇನ್ನು ಪ್ರಶ್ನೆ ಮನ್ಪೇರೆ ಆಯ್ತಿಲ್ಲಿತ್ತಂದ ಅಂಡ ನಮ್ಮ ಬೂಲ್ಯದ ಮಿತ್ತ ನಂಬಿಕೆ ಇಂಚಿನ ದೈವಾರಾಧನೆ ಪನ್ಪುನ ನಂಬಿಕೆಗೆ ಸೀಕ ಸಂಕಟ ಗುಣ ಮನ್ಪೇರೆ ಹೋಟೆಲ್ನ ಬೆಲಗಾಯರೆ ವ್ಯವಹಾರ ಮನ್ಪೇರೆ ಜೋಕ್ಲೆಗೆ ರ್ಯಾಂಕ್ ಬರಿಯರೆ ರಾಜಕೀಯ ಗೆಲ್ಪೇರೆ ನೆಕ್ ಮಾತೆಗ್ಲ ನಂಗೆ ದೆಯ್ಯೋಗು ಪ್ರಾರ್ಥನೆ ಮನ್ಪೇರೆ ನಂಗೆ ದೆಯ್ಯೋಲ್ ಬೋಡು ಅಂಡ ದೆಯ್ಯೋದ ಕಲಟ್ಟಿನಿ ಅನೇಕ ಜಾಗೆಲೆಡು ಎಂಕಿಲಿನಿ ಪಂಜಂದಾಯನ ಈತ ಜನ ಸೇರಿದಿನಿಟ್ಟು ಪಂಜಂದಾಯನ ಬಾರ್ನೆ ಎಂಚಿನ ಅಂದ್ಕೇಂಡ ನಂಗೆ ಉತ್ತರ ಗೊತ್ತುಜ್ಜಿ ಪಂಜಂದಾಯನ ಒಂಜಿ ವಸ್ತು ಎಂಚಿನ ಆಯುಧ ಎಂಚಿನ ಬಂಡಾರುಡಿ ಎತ್ತ ನಮ್ಮನೆ ತೊತ್ತಲುಲ್ಲ ಪಂಜಂದಾಯನ ರೀತಿ ನೀತಿ ಪದ್ರಾಡ ಸಂಕ್ರಮಣ ವರ್ಷ ಚೌತಿ ಪರ್ಬನವರಾತ್ರಿಲು ಎಂಚ ನಡಪುಡು ಅತನ ವರ್ಷೋಡು ಗ್ರಾಮದ ಕಟ್ಟೆಂಚಿನ ಪಂಜಂದಾಯನ ಗಡಿ ಎಂಚಿನ ಪಂಜಂದಾಯಗ ಅರದಲ ಎಂಚಿನ ಮಾತ ಎಂಚಿನ ವಿಚಾರಧಾರೆ ನಮ್ಮ ಒಂಜಿ ಇಲ್ಲಲು ಒಂಜಿ ಗಲಿಗೆ ನಂಗೆ ಚರ್ಚೆ ಆಪಣ ನಮ್ಮ ಇನಿ ತುಳುನಾಡದಾದ್ಯಂತ ಇನಿ ಅನೇಕ ಜಾಗೆಲಿನ ಮಾತ ಇನಿ ತಿಂಗೋಲ್ ಗಟ್ಲೆದ ಇನಿ ಪ್ರಶ್ನೆಲಪ್ಪ ಇನಿ ಪ್ರಶ್ನೆ ವಾರ ಕಟ್ಲೆದ ತಾಂಬೂಲ ಪ್ರಶ್ನೆ ದೀಪ ಪ್ರಶ್ನೆ ಬೇತೆ ಬೇತೆ ನಮ್ದು ಆರೂಢ ಪ್ರಶ್ನೆ ಇಂಚಿನ ಮಾತ ಏತೋ ಚರ್ಚೆಲಪ್ಪ ನಮ್ಮ ಸುಖಕ್ಕೂ ಯಾಕೆ ಓಲಾಂಡಲ ಒಂಜಿ ದಿಕ್ಕಡೆ ಒಂಜೇ ಒಂಜಿ ದಿಕ್ಕಡೆ ಎಂಚ ನಮ್ಮ ದೈವಾರಾಧನೆ ನಡೆಸ್ಕೊಂಡು ದೈವಾರಾಧನೆಯನ್ನು ಮುಂದುವರಿಪುನ ಎಂಚಿನ ಐಕೆ ಏತು ತಂಬಿಲೋಗೇತು ತಾರಾಯಿ ಅರಿ ತಾರಾಯಿ ಪುರಿಬೋಡು ಅವು ಎಂಚಿನ ನಮ್ಮ ಜೋಕ್ಲಿಗೆ ತೆರಿಪವನಂಚಿನ ಬೇಲೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ವಾವಂಜಿ ದೈವತ್ತ ನೋಡ್ಲ ಒಂಜಿ ಗಲಿಗೆ ನಮ್ಮ ಗುತ್ತುದ ಕ್ಲೌಡ್ ನಮ್ಮ ಗ್ರಾಮದ ಕ್ಲೌಡ್ ಜನಕ್ಕಳು ಎದುರು ಇಂಚಿನ ಒಂಜಿ ಸಂವಾದ ಕಾರ್ಯಕ್ರಮ ನಡೆಸ್ತೇನೆ ನಾನು ಅನ್ಕೊಂಡೆ ಒಂಜೇ ಒಂಜಿ ದಿಕ್ಕಡೆ ನಡತಿ ಒಂಜಿ ಪ್ರಶ್ನೆಗೆ ಬೋಡೋದು ನಮ್ಮ ಸಮಯ ಯಾನ್ ಕೇವನಿ నేను ಮಂತಜಿಂದಾಂಡ ಎಂಚ ನಮ್ಮ ನನ್ನ ದುಂಬುದ ತಲೆಮಾರುಗು ಐದಾದ ಎಂಕಲ್ನ ಕನ್ನೆದ್ರು ಈ ಸಮಕಾಲೀನ ವಾಯಿನಂಚಿನ ಜನಕ್ಕಲ್ ಎಂಕಲ್ನ ಆತ್ಮತೃಪ್ತಿ ಮನ್ಪಣಂಚಿನ ಸಮಯ ಎಂಕಲ್ ದಜ್ಜಿ ಆಂಡ ಪೊಡಿ ಜೋಕಲ್ನ ಗೊಂದಲಗು ಪೊಡಿ ಜೋಕಲ್ನ ಸಮಸ್ಯೆಗೆ ಒಂಜಿ ಪರಿಹಾರ ಕೊರಡು ಅತನ ಜೋಕಲ್ನ ಸಮಸ್ಯೆಗೆ ಒಂಜಿ ಉತ್ತರದಿ ಕೊಡು ಪನ್ಪಣಂಚಿನ ಉದ್ದೇಶಡು ಎಂಕಲು ಖಂಡಿತವಾದಲ ಮಾನ ಸನ್ಮಾನ ನಿರ್ಮಾತ ಬುರ್ದು ಒರಿಯನ ಪುಗರ್ತೆಯನ್ನು ಬುರ್ದು ಎಂಕಲಿಗೆ ಬ್ಯಾಂಡ್ ವಾದ್ಯ ವಾಲಗ ಚೆಂಡೆ ಪೂರ್ಣ ಕುಂಭ ಸ್ವಾಗತಲೇನು ಬುರ್ದು ನಿಕ್ಲಿ ತೀರ್ನ ಲೆಪ್ಪುಲೆ ಅತನ ಬುಡ್ಲೆ ಅತನ ನಿಕ್ಲಿಗೆ ಎಂಕ್ಲಿಗೆ ವಾವಂಜಿ ನಮ್ಮನೆದ ಎಂಕ್ಲೇನು ಪುಗರ್ನಲ ಅಗತ್ಯಜ್ಜಿ ಆಂಡ ತಪ್ಪೇ ಪನುಡು ಪನ್ಪಣಂಚಿನ ಒಂಜಿ ವಿಚಾರಧಾರೆ ಎಂಕಲು ಇತ್ತನಕ್ಲಿನಿ ಇನಿ ದೈವಾರಾಧನೆ ತುಳುನಾಡದ ಆರಾಧನಾ ನಿಯಮಡು ದೈವಾರಾಧನೆ ಕರಡ್ ನಾಗಾರಾಧನೆ ಒಂದು ಜಗತ್ತದ ಪರಮವಾಯಿನ ಶ್ರೇಷ್ಠ ವಿಚಾರ ನಾಗಾರಾಧನೆ ಎಂದು ಪನ್ಪುನವೈನಿ ನಮ್ಮ ಗೊತ್ತುಪಿನಿ ಇನಿತ್ತ ನಾಗಾರಾಧನೆ ಇನಿ ಮಾತ ನಾಗಾರಾಧನೆ ನಾಗಬನ ಆಡಿಜ್ಜಿ ಇನಿ ಮಾತ ಒಂಜಿ ನಾಗನ ಕಟ್ಟೆಲ ತತ್ತಂದೆ ನಾಗನ ಬನೆ ಪನ್ಪುನಂಚಿನ ಸಂಕಲ್ಪನೆ ಪೋಡು ನೆನಪುದಿಲೆ ತುಳುನಾಡು ರಡ್ಡು ವಿಶಿಷ್ಟವಾಯಿನ ಆರಾಧನೆ ನಿಯಮ ಒಂಜಿ ನಾಗಾರಾಧನೆ ಒಂಜಿ ದೈವಾರಾಧನೆ ಅವು ಮಾತಲ ಪ್ರಾಕೃತಿಕವಾದ ರೀತಿಡು ಪ್ರಾಕೃತಿಕವಾಯಿನ ಜಾಗಿಡು ಪ್ರಾಕೃತಿಕವಾಯಿನ ತೆನಸಿಡು ಐನನೆ ಆಯ್ನಂಚಿನ ಒಂಜಿ ಭಾಷೆಡು ಐನನೆ ಆಯ್ನಂಚಿನ ರೀತಿಡು ಬಾರಿ ಸರಳವಾಯಿನ ಮುಗ್ಧವಾಯಿನ ಒಂಜಿ ಆರಾಧನಾ ನಿಯಮಡು ಬದುಕೊಂದಿತ್ತನಂಚಿನ ವ್ಯವಸ್ಥೆ ನಮ್ಮ ಇನಿ ಆಡಂಬರದ ನಮ್ಮ ಕಾಸದ ನಮ್ಮ ಒಂಜಿ ವಿಶಿಷ್ಟವಾಯಿನ ಚಿಂತನೆಗೆ ಈ ರಡ್ಡು ಸಂಸ್ಕೃತಿ ನಮ್ಮ ಕನ್ನೆದುರು ಜೀವಂತವಾದ ಬಲಿಯಾವುದಿಲ್ಲ ನಂಗೆ ನೆನಪು ದೋಜಲು ದೈವಾರಾಧನೆ ಇಂಚನೆ ಒರಿದು ಪೋಣಂದಾಂಡ ಇಂಚಿನ ಪೊಡಿ ಜೋಕ್ಲಿರ್ದು ಒರಿಯರೆ ಸಾಧ್ಯ ಒರಿಪೇರೆ ಅವಕಾಶ ಉಂಡು ಆನ ನಾಗಾರಾಧನೆ ನಮ್ಮ ಕೈರ್ದು ತತ್ತದ ಆತನೆ ಉದಾಹರಣೆಗೆ ಇತ್ತಲ ಇಡೆ ಬರಿಯರ ದುಂಬಲ ಹೊರ ನಾಗನ ಬಣವನ್ನು ತೂಕ ಪನ್ಪಣಂಚಿನ ಭಾವನೆಡೆ ಅನ್ಪೋಯಿನೆ ಯಾನತೆ ಪಾತ್ಯೂರ್ನ ಉದ್ದೇಶ ಖಾಲಿ ಒಂದು ಈ ನಾಗನ ಮಾತ್ರ ಆದು ಪೆರೆ ಇಜ್ಜಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಾಗಾರಾಧದ ಬಗ್ಗೆ ಯಾನ ಪಾತ್ಯೂರ್ನು ಬಹುಶಃ ಒಂಜಿ ಕಯಕ್ಕುಪೂರ್ಣ ವಜ್ರದ ಉಂಗಿಲದಲ ಕಾತ ನಮ್ಮ ನಾಗಾರಾಧನೆ ಖಂಡಿತವಾದಲ ಕುಡೋರ
ಕುಡೋರ ಕನ ಮನಸ್ಸುಗಳ ನಾಗಾರಾಧನೆಯನ್ನು ಕುಡೋರ ಕಟ್ಟಬ ಪನ್ಪುಣಂಚಿನ ಪರಿಸ್ಥಿತಿ ನಮ್ಮ ಜೀವಂತವಾದ ನಮ್ಮ ಕೈಟೆ ಕೋಟ್ಯಾಂತರ ಪ್ರಾಣಿ ಪಕ್ಷಿಗೆ ಸಕಲ ಜೀವ ತರುತ್ತಲ ಬಂಜಿಗಾಕದೆ ಲಕ್ಷಾಂತರ ಮರಕುಲೇನೆ ಅನೇಕ ಜೀವ ಜಗತ್ತುಲೇನೆ ಅತನ ಸ್ವಚ್ಛ ಸಂಪತ್ತಲೇನೆ ಒಂಜಿ ಪೂಜೆ ಪುರಸ್ಕಾರ ಮನ್ಪುಣಿತ ಮುಖಾಂತರ ಲಕ್ಷಾಂತರ ಮುಗಿತದ ಜಾಗಿನ ಕಲ್ಲು ಕಟ್ತದ ಮಂತದೆ ನಮ್ಮ ಇನ್ನೇನು ನಾಶ ಮಂತದ ಇನ್ನು ಕಟ್ಟೆದ ರೂಪ ಹುಡ್ಕೊಳೋದು ಬರ್ತದ ಯಾನ್ ಕೇಳನೆ ಒಂಜಿ ನಾಗನ ಬನ ಇತ್ತನ ನಂಡ ಆ ಪರಿಸರಡು ನೀರು ಪಕ್ಷಿ ಪ್ರಾಣಿ ಒಂಜಿ ಬುಲ್ಲೆ ಸಲೆ ಪ್ರತಿಯೊಂದಿಲ ಬುಲೆಪ್ಪುನಿಗೆ ನಾಗ ಸಂಕುಲ ಪನ್ಪುನವು ನಿಜವಾಯಿನ ವಾವಂಜಿ ಪ್ರಕೃತಿ ಆರಾಧನೆ ಆದಿತ್ತನ ಆ ಐನ ಬನುತ್ತ ಉಲೈ ದೀಪ ಕೊನೆಯರ ಬಲ್ಲಿ ನೆಯ್ ಕೊನೆಯರ ಬಲ್ಲಿ ಪೇರ್ ಕೊನೆಯರ ಬಲ್ಲಿ ಪೊರಿ ಕೊನೆಯರ ಬಲ್ಲಿ ಕಾಲಿ ದೂರೊಡ್ದು ನಾಗನ ಬನಕ್ಕೆ ಪುದ್ಯ ಬಾರದೆ ಮಣ್ಣನ ಮುಂಡೋಗು ಪೂಜೊಂದು ನಿನ್ನ ನಾಗ ಸಂಕುಲ ವೃದ್ಧಿ ಆವಡೆ ಪನ್ಪುಣಂಚಿನ ಒಂಜೇ ಒಂಜಿ ಪ್ರಾರ್ಥನೆ ನಮ್ಮ ಸಂಸಾರಗಳ ಬೆಳಗವಂತನಿಗೆ ನಾಗ ಸಂಕುಲ ಬೆಲ ಹೊಂದಿತ್ತನಿಗೆ ಅಂಚಿತನ ನಾಗನ ಕತೆ ಐನ ಎಂಚಾತನ ಕೇಂಡ ಪೂಜೊನುಗ ಬಂಡ ಒಂಜಿ ಪುಂಡಿ ಮಣ್ಣುಲ ತಿಕ್ಕುಜಿ ಐನ ಕಲ್ಲನ ದೆಕ್ಕಗ ಬಣ್ಣಗ ಒಂಜಿ ಬೊಟ್ಟು ನೀರ ಪರಿಸರ ಉಡುಜ್ಜಿ ಒಂಜಿ ಹೇಳೆ ಓಲಾಂಡಲ ಇನಿ ದೇವೇರು ಗೊರ್ನಂಚಿನ ಆಜಿ ತಿಂಗೋಲ್ ಮೂಜಿ ತಿಂಗೋಲ್ ದಂಚಿನ ಜಡಿಬೊಲ್ಲದ ಬರ್ಸೋಗಾಂಡಲ ಕಲ್ಲನ್ನು ದಿಕ್ಕದ ಪೋದು ಕಲ್ಲೊಂಜಿ ಸ್ವಚ್ಛಾದ ಪೋವ ಅಂತ ಪನ್ಪುನ ಕತ್ತುನಗ ಐಕಲ ತಗಡೆ ಕಪ್ಪದ ಸೀಟನ್ನು ಪಾಡ್ದೆ ಅವೆಲ್ಲ ಇನಿ ಪಾಡ್ನಂಚಿನ ಮಂಜಲ್ದ ಕೊಮ್ಮುನ ಅವಳು ಮಂಜಲ್ದ ಪುಡಿನ ಅಲ್ಪನೆ ಕುಂಬು ಮಂತ ದಕ್ಕದು ಕಲ್ಲದ ಬಣ್ಣವನ್ನು ಬದಲ್ತದೆ ಇನಿ ಪಾಡ್ನಂಚಿನ ಸಿಂಗಾರವನ್ನು ಒಂಜಿ ವರ್ಷದ ಬುಕ್ಕ ಐಕ ಪತ್ತದ ಮೋನಿನ ಪತ್ತ ಐನ ದೆತ್ತದು ಐನ ದಕ್ಕದು ಐನ ವಿಕೃತವಾದ ಪಾಡ್ನಂಚಿನ ಬೊಂಬದೊಟ್ಟಿನ ಕೈತಲೆ ದಕ್ಕದು ಕೈಟಿತ್ತನಂಚಿನ ನೇಯಿ ಪೇರಿಡಿ ಪಿಜಿನ ಮಾತ ಪಾಡ್ದೆ ಒಂಜಿ ರೀತಿದ ಮಣ್ಣು ಕುಂಬಾಣದಾಂಡ ದೆಯ್ಯೋಲ ಅನೇಕ ಭಾಷೆ ಪನ್ಪ ಎನ್ನ ಮನ್ನೆ ಕುಂಬಾಯರ ಬುಡ ಎಂದು ಪನ್ಪ ಪಂಜಂದ ಎಲ್ಲ ಅನೇಕ ಜಾಗ ಪನ್ಪ ತೀರ್ಥಮಿತ್ತು ತೂದು ನಳಪುಲೆ ಎಂದು ಪನ್ಪನು ಈ ಭೂಮಿಗೊಂಜಿ ಮಾತೊಂಡು ಮರಿತುಚ್ಚಿನ ಮಣ್ಣುಂಡಿಗೆ ಮರದೊಂಡಿಗೆ ಮಣ್ಣು ತುಚ್ಚಿನ ಮರದಜ್ಜಿಗೆ ಮಣ್ಣನ್ನು ಪೂಜಿದೆ ಅಂದಾಯಕೆಂಡ ಆ ಮಣ್ಣನ್ನು ದುಂಬುಡೊಂಜಿ ಗಯ ತಾಕನಲ ನೆಲತ ಮಣ್ಣನ್ನು ಕಂಡದ ಮಣ್ಣನ್ನು ಗಯಕು ಪೂಜಿದೆ ಗಯಕು ನಾಪಿದನಿಗೆ ಎಂಕ್ ಓಲ ಒಂಜಿ ಲೋಕೇಶ್ವರರ ಪಾತೆರ್ನಾಗ ಒಂಜಿ ವಿಚಾರಧಾರ ನೆನಪಾಂಡು ಎಂಕ್ ದಾದನ ಒಂಜಿ ಹುಷಾರಿಜ್ಜಂದನ ಒಂಜಿ ರೋಗ ಎಂಚಿನ ಒಂಜಿ ಸಮಸ್ಯೆ ಉಂಡು ಪನ್ನಗ ಭಯ ಅನಗ ಓಡೆ ಮಾತ ಡಾಕ್ಟರ್ಡೆ ಪೋಣದ ಇಂಕವಲ್ಲ ಗುಣ ಆಯ್ಜಿ ಅಕೇರಿಗೆ ಇಂಕ ದಾಲಜ್ಜಿ ಒಂಜಿ ಬಿಟ್ಟು ಕನ್ನಡ ಕನ ನೀರ್ದಿದ್ದು ಒಂದುವೆ ಬನತ ಮಣ್ಣನಿ ಅನಾಯಕ ಪೂಜಿದು ನಿರಂತರವಾದ ಉಂತ್ಯ ಒಂಜಿ ಕೆಲವೇ ಸಮಯ ನಮ್ಮ ಈಟಿತ್ ನಂಚಿನ ಆ ಒಂಜಿ ಕಾಯಿಲೆ ನಾಚಾತನ ಪನ್ಪುನೆಲ್ಲ ಅವಲ ಒಂಜಿ ಪನ್ಪುನೆ ಯಾನ್ ಕೇಂದ್ರ ನೆನಪುದಿಲೆ ನಾಗೆ ಪನ್ಪುನವು ಜಗತ್ತದ ಪರಮ ಸತ್ಯ ನಾಗೆ ಈ ಜಗತ್ತದ ಕಟು ಸತ್ಯ ನಾಗೆ ಬುಕ್ಕ ಪಂಜಂದ ಯತ್ನ ಈ ತುಳುನಾಡದ ದೈವಾರಾಧನೆ ಅಪ್ಪೆಗಳ ಬಾಲೆಗಳ ನಂಚಿನ ಸಂಬಂಧ ಒಂಜಿ ಸೊತ್ತು ನಾಗೇನು ನಮ್ಮ ಎಟ್ಟೇಂದ್ರ ಎಂದು ಪನ್ಪ ನಾಗನ ಎಟ್ಟೇಂದ್ರ ಎಂದು ಪನ್ಪ ನಮ್ಮ ನಾಗ ಏಪಲ ವಿಶ್ವಾಸಘಾತಕವಾಯಿನಂಚಿನ ಒಂಜಿ ತೊರಿಪೊಡಿಪೊಡಿಪು ನಂಚಿನ ವಸ್ತು ನಾಗೆತ್ತಿ ನಾಗನ ಎಟ್ಟೇಂದ್ರ ಎಂದು ದಾಯ ಪನ್ಪ ಅಂದ್ಕೇಂಡ ಮಂಜಲ್ದ ಬಣ್ಣಂಡು ಅಗೆಲುಡು ಜಿಡದಿರುಪುವೆ ಬಾರಿಸೋಕು ಬುಸುಗುಟ್ಟುವೆ ಎಂದು ನಾಗನ ನಮ್ಮ ಎಟ್ಟೇಂದ್ರ ಎಂದು ಪಂತನೆತ್ತಿ ನಾಗೆ ಜಗತ್ತಿನ ಅತ್ಯಂತವಾಯಿನಂಚಿನ ಮೆದುವಾಯಿನಂಚಿನ ಒಂಜಿ ವಸ್ತು ಒಂದು ಕೇಂಡ ನಾಗಿಗೆ ಐಗಾದ ನಾಗನ ಬನಕು ಒಂಜಿ ಎಲ್ಲಿ ಅಬ್ನೇ ಈ ಪೇರಿಡಿ ಪಿಜಿನ ಬತ್ತಲ್ಲ ನಾಗ ಕೊರ್ಪುಣಂಚಿನ ನಮ್ಮ ಶಿಕ್ಷೆ ನಾಗಗ ಒಂಜಿ ಸಮಸ್ಯೆ ಪಿದಾಯ ಬರಿಯರ ಅಪ್ಪುಜಿ ಐರ್ದಾದೇ ಹಿರಿಯಾಕಲಿ ನೆಯ್ ಪೇರು ದೀಪ ದೂಪಲೇನು ಬನತೊಲ ಕೊನಸುಜೇರಿ ಅತ್ಯಂತವಾಯಿನಂಚಿನ ಬೇತೆ ಉಚ್ಚುಲು ಮಾತ ಇರೆಗೆ ಪರಪ್ಪುನ ನಮ್ಮ ಇನಿ ಉಚ್ಚು ಪೋಪುಣೊಂದು ಪಂಡಲ ಇನಿ ನೆಕ್ಕೆ ಎಡ್ಡೆಂತ ನೆಕ್ಕೆ ನಮ್ಮ ಪರಪ್ಪುನ ಅಂದು ಪನ್ಪ ನಮ್ಮ ಇನಿ ಪರಪ್ಪುನ ಪಂಡ ತನ್ನ ಗಾಲಿಡು ಶ್ವಾಸೋಡು ಜಿಡೆದೆತ್ತದು ತನ್ನ ದುಂಬು ಪೋಪುನಂಚಿನ ಶರೀರನು ನೂಕಂದೆ ತನ್ನ ಗಾಲಿದ ಆಧಾರಡು ದುಂಬು ಪೋಪುನಂಚಿನ ಅತ್ಯಂತ ಮೆದುವಾಯಿನಂಚಿನ ಕೆಬಿಯೇ ಕೇನಂದನಂಚಿನ ಒಂಜಿ ವಸ್ತು ಇನಿಗಳ ಉಚ್ಚುಗು ನಮ್ಮ ಅನೇಕ ಜಾಗಲೆಡೆ ನೆಟ್ಟೆ ಜೋಕುಲು ಬಾಲಿಲ್ತನ ಬರೋಚ್ಚಿ ಪೋರ್ಚಿ ಪನ್ಪಾಂಡ ಉಚ್ಚುಗು ಏಪಲ ಕೆಬಿಗೆ ಒಂಜಿ ನೆನಪುದಿಲೆ ಉಚ್ಚುಗು ಭೂಮಿಗೆ ಬೊಟ್ಟುನಗ ಸ್ಪರ್ಶ ಮಾತ್ರ ಉಚ್ಚುಗು ಕೇಳುತ್ತಂದೆ ಉಚ್ಚುಗು ಚಕ್ಷುಶ್ರುತಿ ಕನ್ನಡ ತೂಪುನಂಚಿನ ಒಂಜಿ ವಿಶೇಷ ಶಕ್ತಿ ಉಂಡು ನಮಕಿಂದ ಅಂಚಿತ್ತನ ಒಂಜಿ ವಿಶೇಷವಾಯಿನಂಚಿನ ಅಪರೂಪದ ತಲಿನು ಐನು ಒರಿಪೆರೆ ಬೋಡದೆ ನಮ್ಮ ಹಿರಿಯಾಕ್ಲಿ ನೀರಾಶ್ರಯ ಇತ್ತನಲ್ಪ ತೋಡುದಲ್ಪ ಕಂಡದ ಪುನಿಟ್ಟು ಬಾಕಿ ಮಾರ್ದ ಕೈತಾಲೆ ಚಾವಡಿದ ಕೈತಾಲೆ ಇನಿ ಬೆತೆ ಬೇತೆ ಜಾಗೆಲೆಡ ಐಕೊಂಜಿ ಐನನೇ ಐನಂಚಿನ ಒಂಜಿ ಆಶ್ರಯ ಮಂತದೆ ಐಕ ಒಂಪು ತಂಪುದ ಮರಕುಲೇನು ನಡ್ದು ಎಡ್ಡೆ ರೀತಿದ ಒಂಜಿ ಒವ್ವೆ ಒಂಜಿ ಕಾಯಿ ಇಂದು ತೇರೆ ಮತ್ತೆ ಇಜ್ಜೊಂದಂಚಿನ ನಾಗಮನ ಮಂತದೆ ಆ ಒಂಜಿ ಸಸ್ಯ ಸಂಪತ್ತನೆ ಐಕೆ ಐಟದ ಉಲಾಯಿಡೆ ಆ ಒಂಜಿ ಬೆಜಕ್ರದ ಉಲಾಯಿ ಆ ಕಲ್ಲಿಗೆ ಸುತ್ತು ಬರ್ತದೆ ನೆಮ್ಮದಿದ ಜೀವನವಂತದ್ದು ಬದುಕೊಂಡಿತ್ತನಂಚಿನ ನಾಗನಿನಿ ಇನಿ ಗಿಡತ್ತದು ನಮಕಿನಿ ಡೆವಲಪ್ಮೆಂಟ್ ಸುತ್ತಮುತ್ತ 4 JCP ಅರಬೈದಿ ಬಿಟ್ಟಿಗೆ ನಂಕಾತ ನೀನಿ ಬಾರಿ ಮಲ್ಲ ನಮ್ಮ ಡೆವಲಪ್ಮೆಂಟ್ ಉಲ್ಲ ಇನಿ ಜನಕುಲ ತರಟೆ ಎಂಜಿನಾಗೆಂಡ ಬಾರಿ ಡೆವಲಪ್ಮೆಂಟ್ ಆವೊಂದು ಎಂಜಿನಾಗೆಂಡ 4 JCP ಸುತ್ತಮುತ್ತ ಅರೆದುನ ಕೇಣಂದ ನಮ್ಮ ಇನಿ ಜೀವನಡು ಅಪ್ಪನಿ ತೀರಾವಾಯಿನ ಬಡವಿರಾತ ಧಾರ್ಮಿಕ ಆಧ್ಯಾತ್ಮಿಕರಾದ ಬಡವಿರಾತ ಅನ್ಯಾಯದ ಕೂಪಡುಲ್ಲ ಪಾಪದ ಸಂಕೋಲೆ ನಮ್ಮ ಕಟ್ಟೊಂದ ಯಾನಕ್ಕೆ
ಅಂಚಿತ್ತ ಒಂಜಿ ಮೃದುವಾದಿತ್ತನಂಚಿನ ಒಂಜಿ ನಾಗಾಗಿನಿ ಬದುಕೆರೆ ಆಶ್ರಯ ಇಜ್ಜಿ ಓಲಾಂಡಲ ಕುಲ್ಲಿಯರ ನಾಗೇನು ನಾಗಾಗಿ ಜಾಗೆ ಉಂಡ ಅಂತ ಕೇವನ್ನೆ ಯಾನ್ ಕೇವನ್ನೆ ಇನಿ ತುಳುನಾಡದ ಈತ ನಾಗನ ಕಟ್ಟೆಡಿ ಒಂಜಿ ಕಟ್ಟೆನಾಂಡಲ ಬುರ್ದು ಪೋಲೆ ಮಿತ್ತು ಶೀಟ್ ಕರ್ಪದೇನಂಡ ಪಾಡೋಟ್ಟಿ ಪಂಡ ಅವಲಕ್ಕಿ ಒಂಜಿರಿ ಒಂಜಿ ವೇಲೆ ಒಂಜಿ ಎರಡು ಮಾಟೆನಾಂಡಲ ದೀಲೆ ಅಂತ ಕೇಂಡ ಆ ಮಾಟೆಲ ದೀಪುಜಿರಿ ಯಾನ್ ಕೇಂಡ ಇಂಟರ್ಲಾಕ್ ಪಾರ್ದು ಐಕ್ ಬೋರ್ಡ್ ನಾಗಾಗ ಓವು ಬೊರ್ಚು ಐನ್ ಮಾತ ಮಂತದು ಇನಿ ಒಂಜಿ ಕೊಣದು ಬತ್ತದ ಪಿಜಿನ್ಲ ಬದುಕೆರ ಒಂದನಂಚಿನ ಒಂಜಿ ನಾಗಬನೋನು ಇನಿ ನಮ್ಮ ತಯಾರು ಮಂತದ ಯಾನ್ ಕೇವನ್ನೆ ನಾಗಬನಕು ಕಾಟ ಕಲ್ಲಡಿ ಮರತ್ತ ಇಡೇಟ್ ಬೇರುದ ಇಡೇಟ್ ನಾಗನ ಕಲ್ಲನು ಗುರುತಿಸೈರ ಬೋಡದು ಎರಕದ ದೀವು ಅಂತೇರಿ ಇನಿ ಸಿಮೆಂಟ್ ಕೆಮಿಕಲ್ ಬನ್ನೋಡು ನಮ್ಮ ಆ ಒಂಜಿಲ ನಾಗಗ ಇನ್ನು ಬದುಕಿದ ಇನ್ನು ಆಸ್ವಾದನೆ ಮನ್ಪೇರ ಆಪುಜಿ ನಾಗಗೊಂಜಿ ನಾಗನೇ ಆಯ್ನ ಅಂಚಿನ ಒಂಜಿ ನಾಗಗ ಮಿತ್ತಿರದ ಗಿಡುಗೆ ಒಂಜಿ ವೈರಿ ಆದುಲ್ಲಿ ತಿರ್ತಿರದ ಇಲ್ಲಿಯ ಪಿಜಿನ ಕುಲಿಂಪೇಲು ವೈರಿ ಆದುಲ್ಲ ಇಂಚಿನೊಂಜಿ ಪಾಪ ಇಂಚಿತ್ತನೊಂಜಿ ಎಡ್ಡೆ ಸೊತ್ತುನು ಎಡ್ಡೆ ಅಂತ ನಾಶ ಮಂತದ ನೇರಿ ಕೇಂಡ ವಾವಂಜಿ ಅನ್ಯ ಧರ್ಮೀಯೇ ಪರಕಿ ಎತ್ತು ತುಳುನಾಡದ ನೀರು ಗಾಲಿನ ಸೇರ್ಸಾಯಿನಂಚಿನ ತುಳುನಾಡದ ನಂಬಿಕೆದ ದೈವನು ಮಂತನಂಚಿನ ತುಳುನಾಡದ ಗಂಧಪುರಸದ ಪಾಡ್ನಂಚಿನ ಇನಿ ನಮ ನೆನಪುದಿಲೆ ನಮ್ಮ ಕೈಟ್ ನಾಗನ ನಾಶಮಂತ ಬಲಿಮೇದ ನೆಪೊಟ್ಟು ಪೂಜೆದ ನೆಪೊಟ್ಟು ಬೆತೆ ನಮ್ಮನಿಟ್ಟು ನಾಶಮಂತ ಇನಿ ದಾಯಗ ನಾಗನ ಎಡ್ಡೆಂತನ ಎಂದು ಉಚ್ಚುನು ಪಂತಿರಂದು ಕೇಂಡ ನೆನಪುದಿಲೆ ಇನಿ ಪುಲ್ಯಕಾಂಡೆ 5 ಗಂಟೆಗೆ ಕಂಡೋಗು ಎರಡು ಗಂಟೆ 11 ಪೋನಾಗ ಕಂಡ ದಪ್ಪೇರೆ ಪೋನಾಗಲ್ಲ ನಾಗೆ ಏರೆಗಳ ಪುನಿಟ್ಟುಂತುದು ಕೊಡತ್ತೀಜೆ ಇನಿ 3 ಗಂಟೆ 4 ಗಂಟೆಗೆ ಕನ್ನೆತ್ತ ನನ್ನ ತಾರಿ ಮುರಿಯರ ಪೋಯಿನ ಮೂರ್ತೆಗೆ ಪೋನಾಗ ಮೂರ್ತೆದ ಕುಪೆಟ್ಟು ಓಲ್ಲ ಕುಲ್ಲುದು ಅತನ ಮುದೇಲ್ಡಾವಡು ಬಲ್ಲೆಡಾವಡು ಇನಿ ಕೇರ್ಪುಗು ಸುಂದುದು ನಾಗೆ ಕೊಡತ್ತೇನಂಚಿನ ಇತಿಹಾಸ ಅಜ್ಜಿ ನಾಗ ನೀನಿ ಕೈತ ಕಟ್ಟದ ಉಲಾಯ ಕೊಲ್ಲುದು ನಾಗೆ ಕೊಡತ್ತೀಜೆ ಗೊಬ್ಬರದ ಬಟ್ಟಿ ಗೊಬ್ಬರದೊಲಯ ಪಾರ್ದ ನಾಗೆ ಕೊಡತನ ಇತಿಹಾಸ ಅಜ್ಜಿ ಇನಿ ಬೆಜಕ್ರದ ಬಟ್ಟೆ ತೊಟ್ಟು ಕಟ್ಟದೊಲಯ ಅತನ ತಪ್ಪದ ಕಟ್ಟದೊಲಯ ಬೆಜಕ್ರದ ತೊಟ್ಟದೊಲಯ ಅತನ ಈ ರಾತ್ರಿ ಕನಕಗೆ ಪೋಪುನ 3 ಗಂಟೆ ಪುಲ್ಯ ಕೇಳಿ ಪೋನಾಗ ಅತನ ಕಿದೆಟ್ಟು ಕುಲ್ಲುದು ಓಲಾಂಡಲ ಪೆತ್ತಲೆಗೆ ಕಂಜಿಲೆಗಳ ನಾಗೆ ಕೊಡತನ ಒಂಜೇ ಉದಾಹರಣೆ ಅಜ್ಜಿ ನಮ್ಮ ಮಂತ್ರನಂತಿನ ಉಪದ್ರವಂತಿನ ಐನ ಜೀವ ರಕ್ಷಣೆಗೆ ಬೋಡಾದು ಓಲಾಂಡಲ ಮಂತ್ರನ ತಂದೆ ತನ್ನ ತೊಟಿಲ್ದ ಬಾಲೆನ ಜಪಡಾಯಿನಂಚಿನ ಬಾಲೆದ ಮಿತ್ತು ಬಾಲೆ ಪುಲ್ಪುನಾಗಲ ಪರತೋಂದು ಪೋದು ಮೆಲ್ಲ ತೊಟಿಲಿರ್ತಿ ಪಿದಾಯಿ ಪೋದು ಬತ್ತದ ಉಚ್ಚುರು ಬತ್ತನ ತಂದೆ ಒಂಜಿ ಬಾಲೆಗೆ ಕೊಡತ್ತೇನಂಚಿನ ನಾಗೆಲಜ್ಜಿ ತುಳುನಾಡು ಒಂಜೇ ಅನಗತ್ಯವಾದ ನಾಗೆ ಇನಿ ಕೊಡತ್ತದನಂಚಿನ ಇತಿಹಾಸ ಅತನ ತೊಂದರೆ ಮಂತ್ರನಂಚಿನ ಇತಿಹಾಸ ಓಲ್ಲ ಒಂಜಿ ನಮ್ಮ ಇನಿ ಚರಿತ್ರೆಡ ನಮ್ಮ ತೀನಯ ಐರ್ದಾದ ನಾಗನ ಎಡ್ಡೆಂತನಾಯ ಎಂದು ನಮ್ಮ ಪಂಡ ಎಡ್ಡೆಂತನಾಯ ಎಂದು ಪಂಡ ಇನಿ ಅಂಚಿನ ಎಡ್ಡೆಂತನಾಗೆ ಜಾಗೆಜ್ಜಿ ನಮ್ಮ ಡೆವಲಪ್ಮೆಂಟ್ ನಂಕ ಕುಲ್ಯರೆಗ ಬೋಡದು ಈ ನಮ್ಮ ಇನಿ ಪಾಲ್ ಮನ್ಪುನಾಗ ಬುರ್ಚಂದ ಜಾಗೆಡಿ ಇನಿ ಬಯಲು ಪ್ರದೇಶಡು ಓಲ ಒಂಜಿ ಸಂಪುಡು ನೀರಾಶ್ರಯದ ಉಳಾಯ್ತನಂಚಿನ ನಾಗನಿನಿ ನಂಕ ಬೋಡಾಯ್ಲಕ ಇನಿ ಬೇತೆ ಜಾಗೆಲಿ ಇನಿ ಆರಾಧನೆ ಮಂತೊಂದು ಬತ್ತಾರೆ ನೆಕ್ ಒಂಜಿ ದಿನ ತುಳುನಾಡು ಬಾರಿ ಮಲ್ಲ ರೀತಿದ ಬೆಲೆ ತಿಪ್ಪು ನೆನಪುದಿಲೆ ಇಲ್ಲದ ಉಲಾಯಿಗಿತ್ತ ನಾಗನ ಆರಾಧನೆ ನಾಗೇ ಪನ್ಪು ನಾವು ಏಪಲ ಒಂಜಿ ಮೂರ್ತಿ ಪೂಜೆ ಅವಡೆ ನಾಗನ ಮಿತ್ತ ಅಭಿಷೇಕ ಮನ್ಪುನಂಚಿನ ರೀತಿಯಲ್ಲಿ ನಮ್ಮ ಇತ್ತನಕ್ಲತ್ತೆ ನಮ್ಮ ಇನಿ ದುಸ್ಥಿತಿ ಪರಿಸ್ಥಿತಿಲು ಓಡೆ ಮುಟ್ಟ ಎತ್ತದ ಅಂದ ಕೇಂಡ ಆ ಒಂಜಿ ಕಲ್ಲಿಗೆ ಇನಿ ನಮ್ಮ ಪಾಡ್ನಂಚಿನ ಮೈಪುನಂಚಿನ ನಿಜವಾದ ಎದುರ್ದ ಬಾಕಿಲ್ಡೆ ಬತ್ತ ನಾವು ತೀರ್ಥ ಅಂದ ಪನ್ಪೇರಿ ಎಡನಾಳಿಡೆ ಪೋಯಿ ನಾವು ಒಂಜಿ ವಾಸತ್ತು ಅಭಿಷೇಕಗೂ ಗಲಸದ ಪಾಡ್ದೆ ಕಲ್ಲನ್ನು ಸ್ವಚ್ಛ ಮಂತನಲ್ಲ ಭೂಮಿಗೊಂಜಿ ಬೊಟ್ಟು ಪೋಯರ ಬಲ್ಲಿ ಬಂಡದೆ ಐಕಲ ಕಟರ್ ಒಂದಿದು ಲೀಟರ್ ನಮ್ಮ ಇಲ್ಲಡೆ ಪರ್ಪ ನಮ್ಮ ಜೀವನೋಡು ಬದುಕಿರ್ಲ ನಂಗೆ ಗೊತ್ತುಜ್ಜಿ ನೆನಪುತಿಲಿ ಒಂಜಿ ವೇಳೆ ನಾಗಾಗ ಅಭಿಷೇಕ ಮಂತನಂಚಿನ ವಾ ಪೇರ್ಲ ಭೂಮಿಗೆ ಪೋಡತ್ತಂದೆ ವಾ ಕಾರಣೋಡ್ಲ ಇನ್ನು ಬಂಜಿಗೆ ತೆತ್ತು ನೆರಬಲ್ಲಿ ಅವು ಭೀಕರವಾಯಿನ ಒಂಜಿ ವಿಷಮಿಶ್ರಿತವಾದಪ್ಪಡು ದಾಯಗಂದ ಕೇಂಡ ಒಂಜಿ ವರ್ಷ ಕಾಡದ ಮಧ್ಯೋಡಿರಿಗೆ ಆ ಒಂಜಿ ಇನಿ ಸಾನೋಡ ಅತನ ಬನೊಟ್ಟ ಕಲ್ಲುಪ್ಪುಡು ಕೆಲವು ಸರ್ತಿರಿಗೆ ತನ್ನ ವಿಷಜಾಂತಿ ಆಯವನ್ನ ಪುರ್ತುಡಿರಿಗೆ ಕೊಡಪ್ಪುನಂಚಿನ ಪರಿಸ್ಥಿತಿ ಇಪ್ಪುಡು ಸಮಸ್ಯೆ ಬರಕ್ ನೀನು ಏರ್ಲ ನಿಕ್ಲೆಗೆ ಪಂತಜೇರಿ ನಿಕ್ಲೆಗೆ ಲಕ್ಷದ ಪೂಜೆ ಮಂತದ ಬೊಲ್ಪಾನಗ ನೇನು ಕಟ್ಟಬಾರ್ದು ಕಡಪಲೆ ನಿಕ್ಲೆ ಬಂಡದು ಕಡ್ತದ ಕುಲ್ಲೆರೆ ಬಂಗಾಪುಡು ಬಂಡದು ಇಂಟರ್ಲಾಕದ ಕಟ್ಟಬಾರ್ದು ಕುಲ್ಲಾದ ನಿಕ್ಲೇನು ಕುಲ್ಲಾದ ನಮ್ಮ ಈ ಸಮಾಜವನ್ನೊಂಜಿ ನಮ್ಮ ದುಷ್ಟ ಧಾರ್ಮಿಕ ವ್ಯವಸ್ಥೆ ಧಾರ್ಮಿಕ ಮಾಫಿಯ ನಮ್ಮ ತುಳುನಾಡದ ಬಂಧುಲೆ ನಿಮ್ಮಿನ ಸಾಧಿ ತಪ್ಪಂಡಿ ನಮ್ಮ ದೈವಾರಾಧನೆಯನ್ನು ಕೈಕತಿಕಂದ ಲೆಕ್ಕ ಮಂತೇರಿ ನಾಗನ ಕೈಕತಿಕ ಲೆಕ್ಕ ಮಂತೇರಿ ಇನಿ ನಮ್ಗೆ ಈ ಒಂಜಿ ಕನ ನೀರಿನಕ್ಕೆ ಏರಾಯನೆ ಮಾರ್ಗದರ್ಶನ ಕೊರಿಯೇ ಆಯನಕ್ಕೆ ಖಂಡಿತವಾದ ತುಂಬದ ದಿನ ಬಾರಿ ಮಲ್ಲ ಬೆಲೆ ತಿಪ್ಪಡಾವು ತಾಯಪಂಡ ಇನಿ ಆ ರೀತಿಯ ನಂಕ ಓಲಾಂಡಲ ಕಲ್ಲಿಗೆ ಪೇರು ಮೈತದು ಆ ಪೇರ್ನ ಪರಿಯರೆ ಬಲ್ಲಿಂದ ಏರಂಡ ಪಂತನ ಬೊಂಡ ನೀರು ನೆಯ್ಯಿ ಪೇರು ಒಂದು ಮಾತೊಂದು ಮಿಶ್ರಣ ಅಂಡ ಒಂಜಿ 3 ಗಂಟೆ ಇರ್ದು ಬುಕ್ಕವ ಆಲಾಪ ಇನಿ ನಮ್ಮ ಸುಳ್ಯರ್ದ ಕೊಣದತ್ತು ಕೆಲವು ಜಾಗ ಕೊಜಪ್ಪುನೇ ಮೈಪುನು ಓಲಾ ಕೊಣದು ಬತ್ತದ ಪೇರ್ನು ಕೊಣದು ಬತ್ತದ ಒಂಜಿ ನೆನಪುದಿಲೆ ಒಂಜಿ ನಾಗನ್ ನಂಬುನವಲ ಒಂಜಿ ಪಂಜಂದನತ್ತನ ಊಯೆ ಒಂಜಿ ನಮ್ಮ ಇಲ್ಲದ ದೆಯ್ಯೋಲ್ಲ ರಡ್ಡು ಸರ್ತಿ ದೆಯ್ಯೋಲ್ ಬಿರಿಪುನ ಪುರ್ಪು ಒಂಜಿ ರೆಗೆ ಮೂಜಂಜಾನಗ ಒಂಜಿ ಬೊಲ್ಪಾನಗ ಈ ರಡ್ಡು ಪೊರ್ತು ಪೆತ್ತಲೇನು ಬುರಿಪುನ ಪುರ್ಪು
ಒಂಜಿ ಐನ ಕಿದೆರ್ತಿ ಐಕೊಂಜಿ ಬಾರ್ನೆ ಅದು ದೈವ ಪೇರು ಬರೆ ಹೊಡ್ನಾಂಡ ನಾಗಾಗಿ ಪೇರ ಹೊಡ್ನಾಂಡ ಆ ಕಿದೆರ್ದು ಬೊರಿದ ಅಲ್ತರ್ದೇ ಇಡೆಗೆ ಕೊಡೋದು ಬರ್ತದೆ ದೀಪನಂಚಿನ ಪರಿಸ್ಥಿತಿ ಆ ರೀತಿದ ಚಿತ್ರಣ ಹಿರಿಯಕ್ಲೆ ಕಾಲೊಡಿತನು ಇನಿ ಸುಳ್ಳ್ಯಾರ್ದು ಕೊರತನ ಪೇರ್ನು ಮಂಜೇಶ್ವರಗ 4 ಗಂಟೆಗೆ ಮೈತದಾನಗ ಯಾನಕ್ಕೆ ಒನ್ನೆ ಈ ಸ್ಥಿತಿ ಪೇರು ಮೈಪೇರ ನಮ್ಮ ಸುಖಕ್ಕೆ ಬೋಡಾದು ನಮ್ಮ ಪರಿಸ್ಥಿತಿಗೆ ಬೋಡಾದು ಒಂಜಿ ಆರಾಧನಾ ನಿಯಮಲು ತಪ್ಪಿ ತತ್ತಿ ಮನ್ಪಡೆ ದಯದೀದ ನಾಗಾಗಿ ನಿಖಲ ದೂರೊಡ್ದು ಬೋದು ಕೈ ಮುಗಿಲೆ ಈ ಮಣ್ಣನ ಪೂಜೆ ಬನ ಇತ್ತು ನನ್ನ ಬನವನ್ನು ಹೊರತೊನ್ಲಿ ಒಂಜಿ ವೇಳೆ ಕಾಲ್ಪನಿಕವಾಯಿನಂಚಿನ ಬೋಡಾಪನಂಚಿನ ಮರಕುಲೆನ ಸುತ್ತ ನಡ್ಲಿ ಪ್ರಾಕೃತಿಕವಾದ ಪರಿಸ್ಥಿತಿ ಮನ್ಪುಲೆ ನಮ್ಮ ಕೈತಲಿತ್ತ ತುಲೆ ಮಾಂಜ ಮಕಾಶಿಯ ಕೇಶಿಯ ಬೆದಬೇತೆ ನಮ್ಮನೆದ ದೈಕುಲುಲ್ಲ ಒಂಜೆ ತಾಂಡಲ ಪಕ್ಕಿಗೆ ಕಾರಿಗಟ್ಟೆರ ಆಪಡ ಒಂಜಿ ಪರ್ಣದಿ ನೀರ ಆಪಡ ಯಾನಿಗೆ ಒನ್ನೆ ಕಾಟು ಮರಕುಲೆಗೆ ಅತ್ತಂದ ಮರಕುಲೆಗೆ ಮಾರಕವಾಯಿನ ಮರಕುಲೆ ಒಂದು ನಾಗನ ಭಾಗ ಯಾನಿಗೆ ಒನ್ನೆ ಆವು ನೀ ಪ್ರಾಕೃತಿಕವಾಯಿನಂಚಿನ ಪರಿಸ್ಥಿತಿ ನೀ ಪ್ರಕೃತಿ ಮಾರಕವಾಯಿನಂಚಿನ ಮರಕುಲಿನಿ ನಮ್ಮ ಸ್ವಾರ್ಥಕ್ಕೆ ಬೋಡೋದು ಸಾಂಕಬ ಇನಿ ಒಂಜಿ ಜೋಕ್ಲೆಗೆ ಒಂಜಿ ಕುಕ್ಕು ಬೆಲಕಾಯಿ ತಿನ್ಪುಣ್ಲ ನಮ್ಮ ಹಿರಿಯಕ್ಲು ಬಂಡಂಚಿನ ಬ್ರೀಡ್ ನಮ್ಮ ಇಜ್ಜಿ ಎಡ್ಡೆ ತೆನಸಿ ಎಡ್ಡೆ ಒಂಜಿ ಅರಿಬಾರ್ಲ ನಮ್ಮಡ ಇಜ್ಜಿ ನಮ್ಮ ಏತು ಶೋಕದೊಂಜಿ ದೈವಾರಾಧನೆದ ಸಂಸ್ಕೃತಿ ದಾಖಲ ನಮ್ಮ ತೊಟಿಲಿತ್ತಿನ ಬಾಲೆಗಳ ಪೇರು ಮೈಪುಣಿತ ಮುಖಾಂತರ ತೊಟಿಲ್ ಬಾಡುವ ಬಾರಿ ಒಂಜಿ ಕಣ್ಣಿಗೆ ತೋಜಂದಂಚಿನ ವಿಶಾಲವಾಯಿನ ಕಡೆನೆ ತೋಜಂದಂಚಿನ ಕಡೆಕೊಡಿ ತೋಜಂದಂತರ ಕಡಲಗಳ ಒಂಜಿ ಜಂಬು ಒಂಜಿ ಪೊಟ್ಟು ಪೇರು ಮೈತ ನಮ್ಮ ಆರಾಧನೆ ಮನ್ಪ ನಮ್ಮ ಇನಿ ಈ ಭೂಮಿ ತಾಯಿ ಭೂಮಿಗೆ ನಾಗನ ನೆನಪುಡಿ ಭೂಮಿ ಪ್ರಕೃತಿನೇ ನಿನ್ನ ನಿಂಗಳು ಕರತ ತಿಂತ ಇನಿ ಈ ಪಾಡ್ನಂಚಿನ ಗಾಲಿ ನಾಗ ನಿನ್ನ ಈ ತಿನ್ಪುನ ತೆನಸು ನಿನ್ನ ಎಂಕಲ ಆರೋಗ್ಯ ನಿನ್ನ ಪನಪನಂಚಿನ ಬಾವುಡು ಈ ಭೂಮಿಗಳ ಒಂಜಿ ಬಿಟ್ಟು ಪೇರು ನಮ್ಮ ಮೈಪ ಇನಿ ಕಲ್ಲನಿ ಇನಿತ ಪೇರು ಮೈಪನ ಸುಖ ಎಂಚಿನ ಅಂತ ಕೇಂಡ ನಾಗ ನಿನ್ನ ಸಂತತಿ ವೃದ್ಧಿ ಆಗಿರತ್ತೆ ನಾಗ ನೀ ಸುಕೊಟ್ಟು ಪೇರ ಬೋಡದತ್ತೆ ಇನಿ ಪಂಜಂದಾಯ ಈ ಎಂಚೊಲ್ಲ ಅಂದ ಕೇಂಜ ನಮ್ಮ ಇನಿ ಕಷ್ಟ ಕೋಟಲಿದ ಸಮಸ್ಯೆಯನ್ನು ಕೊಡೋದೈಕ ದೀಪನೆ ನಂಕ ಸಮಸ್ಯೆ ಆಯ್ನ ಬಂಡದೈಕ ಜಾನನ ಬೆತೆ ನಮ್ಮನಿದ ಪಟ್ಟ ಬರಕೆಲ್ಲಿ ಕೊರ್ಪಣೆ ಏನನು ಉದ್ಧಾರ ಮನ್ಪುಂದು ಪಂತನೆ ತಂದೆ ಪಂಜಂದಾಯ ಈ ಮಣ್ಣದ ನಾಗ ಈ ಎಂಚೊಲ್ಲ ನಿನ್ನ ಪೂರ್ವ ಹಿರಿಯಾಕಲ್ ನಮ್ಮನ ರೀತಿ ನಿಂಕ್ಲಿ ನಂಬು ನೀರ್ ಆಯ್ಜಿ ಎಂಗ್ಲಿ ಕಷ್ಟ ಉಂಡು ಎತ್ತನ ಬೇಜಾರು ಬಂಡದು ಒಂಜಿ ಬುರ್ಜಿ ಒಂಜಿ ತಂಬಿಲೋಗು ಕೊನಾಗ ಒಂಜಿ ಪೊರಿತ ಬಾರ್ನಾಂಡಲ ನಮ್ಮ ಪೆಜ್ವಾನ ನಮ್ಮ ಕೈತಲಿತ್ತನಂಚಿನ ಒಂಜಿ ಪಂಜಂದಾಯಗ ఆయన ಸೇವೆಂಚಿನ అయిన ಒಂಜಿ ಗಗ್ಗರೋಡ್ ಮಿತ್ತೆ ಕೊಡಿ ಪಾಂಬೋಡಿಗೋ ಕಾಯಿ ಮುಟ್ಟ ದಂಡಮಾಲೆರ್ದು ಪಾಂಬೋಡಿ ಗುಂಟು ಮುಟ್ಟ ಸೋನ ಸಂಕ್ರಾಂತಿ ಇರ್ದು ಪತ್ತನಾಜ ಮುಟ್ಟ ಅತನ ಬಾರ್ನೇರ್ದು ಅಗೇಲ್ ತಂಬಿಲ ಮುಟ್ಟ ನಂಗೆ ಒಂಜಿ ಕಟ್ಟು ರೀತಿ ನಂಗೆ ತೆರಿಯಂದೆ ಪೋಂಡು ನಮ್ಮ ಬ್ರಿಟಿಷರ ನಮ್ಮ ಐನ ಇಡೆಟ್ಲ ಅನ್ಯ ಧರ್ಮೀಯರ್ದು ನಂಗೆ ತೊಂದರೆ ಆಡಿ ಬೇತೆ ಧರ್ಮೀಯರು ನಂಗೆ ಸಮಸ್ಯೆ ಅಂತೊಂದುಲ್ಲೇರಿ ನಂಗೆ ಬೇತೆ ನಮ್ಮನೆದ ರೀತಿದ ಒಂಜಿ ನಾಟಕೀಯ ಚಿತ್ರ ನೋಡಿ ಸಮಾಜ ನಮ್ಮ ದಿಕ್ಕು ತಪ್ಪ ಒಂದುಲ್ಲತ್ತ ಯಾನಕ್ಕೆ ಎಲ್ಪ ವರ್ಷದ ಈ ಒಂಜಿ ಬದುಕಿಡೆ ವಾ ಅನ್ಯ ಧರ್ಮೀಯಲ ತುಳುನಾಡದ ದೈವಾರಾಧನೆಗಾವಡೆ ನಾಗಾರಾಧನೆ ಸಂಸ್ಕೃತಿಗೆ ಓಲ್ಲ ಆಯೆ ಖಂಡಿತವಾದ ತೊಂದರೆ ಮಂತೀಜೆ ಅಕಸ್ಮಾತ್ ತೊಂದರೆ ಆದಿತ್ತು ನಾಂಡ ಎನ್ನ ಕೈಟೆ ನಮ್ಮ ಕೈಟೆ ನಮ್ಮ ಹಿರಿಯಾಕಲ್ ಸಾಂಕದನಂಚಿನ ಯಾನಕ್ಕೆ ಇನಿ ವಿಜಯನಗರ ಕಾಲದ ಕತ್ತಿ ತಿಕೊಂಡು ಟಿಪ್ಪುನ ಕಾಲದ ಯುದ್ಧ ಸಾಮಗ್ರಿಗಳು ತಿಕ್ಕುಬ ಅಲುಪೇರ್ನ ಕಾಲದ ನಾಣ್ಯ ತಿಕೊಂಡು ಅತನ ಕದಂಬೇರ್ನ ಬೆತೆ ಚಾಲುಕ್ಯರ್ನ ಕಾಲದ ವಸ್ತು ವೈಭವಗಳು ತಿಕ್ಕುಬ ಯಾನಕ್ಕೆ 35 ವರ್ಷದಿಂದ ನಂಕ ಕಂಡದತ್ತನಂಚಿನ ಒಂಜಿ ನರಮನೆಗಿನಿ ಕಂಡದ ನಾಯರ್ದ ಪುಡ್ಕಾಯಿ ಪನೋರು ಅತನ ಐನ ನೂಗ ನಾಯರಿ ಕೊನಕೆದ ಬಲ್ಲು ಬಟ್ಟಿ ಅತನ ಮುಟ್ಟಾಲೆ ಕತ್ತಿ ಗೋಂಪಾರಿ ಎಂಚಿನ ಆಂಡಲ ನಮ್ಮ ಇಲ್ಲಲ್ಲ ಒಂಜಿ ತುಂಡು ಉಂಡ ಐನ ಕರ್ತ ಉಜ್ಜರ್ನ ಕರ್ತ ದಿಕ್ಕೆಲ್ಗಿದ್ಯಾ ಅವನ ಗುರ್ತಲ ನಂಗೆಜ್ಜಿ ಐನ ರೂಪ ಎಂಚಣ್ಣೊಂದು ಗೊತ್ತುಜ್ಜಿ ಹಿರಿಯಾಕಲ್ ಮಂತ್ರಂತಿನ ಕೋಡೆ ಮುಟ್ಟ ನಮ್ಮ ಹಿರಿಯಾಕಲ್ ಇನಿ ದಿನೊಟ್ಟು ಮುಲ್ತು ಉಡುಪಿಗೆ ಪೋಯಿನ 10 ಕಿಲೋಮೀಟರ್ ಒಂಜಿ ದಿನೊಟ್ಟು 4 ಗಂಟೆ ಇರ್ದು 1 ಗಂಟೆ ಮುಟ್ಟ ಕಂಡೋಡು ದರ್ತದ ಒಂಜಿ ಪುಂಡಿ ಬತ್ತದ ಒಂಜಿ ಜೋಕ್ಲೆನ್ನ ಬರಲಿರ ಬಲ್ಲಿ ಬಂಡದು ಕಂಡ ಸಾಗೋಲಿ ಮಂತ್ರನ ಒಂಜಿ ವಸ್ತು ನೀನಿ ನಮ್ಮ ಇಲ್ಲಲ್ಜಿ ಉಂಡನ ಐನ ಗುರ್ತಾಂಡಲ ಉಂಡ ನೇನು ಏರ್ ಮಂತೇರೆ ಮೊಗಲೇರ್ನ ದಾಲಿಡಾಣ ಅತನ ಬೇತೇರ್ನ ದಾಲಿಡಾಣ ನೆಕ್ ಒಂಜಿ ಒಂಜಿ ಸಂಘಟನೆಲು ಅತರ ಒಂಜಿ ದೇವಸ್ಥಾನಗಳು ಅತನ ಹಿಂದೂ ಸಂಘಟನೆಲು ಇಂಚಿತ್ತನಂತಿನ ಬೋಡಾಪನಂತಿನ ಎಟ್ಟೆ ವಿಚಾರಧಾರಣೆ ಜನಕುಲೆಗೆ ಕೊರ್ಪನಂತಿನ ಬೇಲೆಲು ಆವೊಂದುಂಡ ನಮ್ಮ ಬುಲೆಕ್ಕುಲು ಏತು ಬುಲೆಕ್ಕುಲು ನಮ್ಮ ವರ್ಷದೊಂಜಿ ಇಲ್ಲಲು ಬುದ್ಧವಾರ ನಮ್ಮ ಇಲ್ಲಲು ಒಂಜಿ ಪೊರ್ಲುಡೊಂಜಿ ಕುರಾಲ್ನ ನಮ್ಮ ಇನಿಲ ಕುರಾಲ್ನ ಎಂಚದೆತ್ತುಕೊನೋಡು ಕೊಯ್ದು ಕೊನೋದು ಅರ್ಪಣ ನಮಕ ಕಾಲಿ ನೀ ದೆಯ್ಯೋಲು ದಾಯಕಂದು ಕೇತುಂದಾಂಡ ನಮ್ಮ ಇಲ್ಲಲ್ಲಿ ಬೇಲೆದಾಯ್ತ ಲೆಕ್ಕ ನಮ್ಮ ಗೆಲ್ತನ್ನ ನಮ್ಮ ಸೋತನ್ನ ನಮ್ಮ ದೆಯ್ಯೋರ್ದು ಸೋಪುನು ಒಂಜಿ ಮೇಟೆ ಕುಟುಂಬ ಪದ್ಧತಿ ಬಂಗಾರ ಲೆಕ್ಕೊಂದು ಯಾನಿಕೆಯನ್ನೇ ಒಂಜಿ ನಿಖಲು ತೂಲೆ ಪ್ರತಿ ಒಂಜಿ ದಾಲಿ ನೀ ನಮ್ಮ ಸನಾತನ ಧರ್ಮಾತನ ತುಳುನಾಡದ ದ್ರಾವಿಡ ಪರಂಪರೆ
ಒಂಜಿ ದಾರಿದ್ರ್ಯದಂಚಿ ಪೋಂದುಂಡು ನಮ್ಮ ಕೈ ತತ್ತೊಂದೊಂದಿತ್ತಂಡ ನೆಕ್ ಕಾರಣ ನಮ್ಮ ನೆನಪುದಿಲೆ ನಂಕೊಂಜಿ ಕುಟುಂಬ ಪದ್ಧತಿ ಇನಿ ಅಲ್ಪ ಪೋಣಂದ ಅಲ್ಪಲ ಒಂಜಿ ರೀತಿ ಭಯಕೃತ ವಾತಾವರಣ ನಿರ್ಮಾಣ ಆಪಡು ಅಲ್ಪಲ ಇರೆಗೆ ತರಕ್ ಪೊನ್ನು ಜೋಕ್ಲೆಗೆ 20,000 ಕೊರ್ಲೆ ಬೊಕ್ಕೊಂಜಿ 5,000 ಕೊರ್ಲೆ ನಿಕ್ಲೇನು 10,000 5,000 ವರ್ಷ ಕೊರ್ಜಿಂದ ನಿಕ್ಲೇನು 14 ಸೇರ್ಸಾವುಜಿ ನಿಕ್ಲೇನು ಸೋಪಾಪ ನಿಕ್ಲ ಆತು ಕೊರಡು ಈತು ಕೊರಡು ಇಲ್ಲದೊಲ್ಲ ಇತ್ತನಂಚಿನ ನಮ್ಮೊಟ್ಟಿಗೆ ಎತ್ತನಂಚಿನ ಅಟ್ಟೋಡು ಇತ್ತನಂಚಿನ ಒಂಜಿ ಕಲ್ಲುಟ್ಟಿ ಪಂಜುರ್ಲಿ ನೀನಿ ಗುಡಿ ಗೋಪುರಲು ಸುತ್ತು ಗೋಪುರಲು ಮಾತ್ರ ಕಟ್ಟದ ನೀನು ಈ ರೀತಿಯಾದ ಆರಾಧನೆ ಬಂತದೆ ವರ್ಷೋಡೊಂಜಿ ದೈವೋಗ ಅಗತ್ಯನೇ ಇಜ್ಜಂಚಿನ ಸುದರ್ಶನ ಹೋಮಲು ಬೇತೆ ಬೇತೆ ನಮ್ಮನೆದ ವೈದಿಕ ವಿಷಯಗಳು ವೈದಿಕ ಪರಂಪರೆಗಳು ದೈವಾರಾಧನೆಗೆ ಓಲುಂಡು ಬಲ್ಲೆಂದು ಮಾತ ಓಲುಂಡು ನಂಗೆ ಅಗತ್ಯ ಉಂಡ ಅತ್ರ ಒಂಜಿ ಪ್ರಶ್ನೆ ನನ್ನ ಮನ್ಪೋನ ನಂಗೆ ದಾಯಕ ಬೋಡ್ತೀನಿ ನಿಜವಾಗ್ಲೂ ಒಂಜಿ ಕುಟುಂಬದ ಎಲ್ಲಡೆ ಪೋಪುಂಡು ಎಂಚ ಓಮುಲು ಏತೋ ಹಿರಿಯಾಕ್ಲುಲ್ಲೇರಿ ಏತೋ ಹಿರಿಯಾಕ್ಲಿ ಇತ್ತನ ಕೇನ್ಲೆ ದುಮ್ಮು ಮಾತ ಜೋಕ್ಲೆಲ್ಲ ಎತ್ತೊಂದು ಪೋನಾಗ ಒಂಜಿ ಕೋರಿ ಒಂಜಿ ತಾರಾಯಿ ಒಂದ್ ಸೆರಾರಿ ಪತ್ತುಂಡಿರೆ ಅತನ ಬಾರಿ ಬರಲು ಜೋಕ್ಲೆಟ್ಟಿಗೆ ಪೋಂಡು ಅವಳು ಉಂಡು ತಿಂದನು ಒಂಜಿ ಗಂಧ ಬುಲ್ಯ ಬತ್ತೊಂದು ಇಲ್ಲಡೆ ಬತ್ತ ಬೊಕ್ಕ ನಂಗೆ ಬರ್ಪೇರು ಸಣ್ಣ ನೆನಪು ಇನಿ ಅಂಚತ್ತೆ ಬೊಲ್ಪುಗಲ್ ಆಗ್ತದೀನಿ ಚಿಂತನೆ ನೀನಿ ಆ ಮಂತ್ರವಾದಿಗೆ ಐತಡೆ ಬೋಂಡು ಈ ಜ್ಯೋತಿಷರೇ ಐತಡೆ ಬೋಂಡು ಅಲ್ತರದೊಂಜಿ ಚೀಟಿ ಬತ್ತು ಹತ್ತನೆ ಮುಲ್ತರದೊಂಜಿ ಚೀಟಿ ಬತ್ತು ಹತ್ತನೆ ಅಲ್ತ ಮುಲ್ತು ಸಾಲದೆತ್ತನೆ ಓಮ ಮಂತನೆ ಯಾಗ ಮಂತನೆ ಯಾನಿಗೆ ಒನ್ನೆ ನಿಖಿಲ ಬದುಕಡಿ ಏಪ ನಿಖಿಲ ಉದ್ಧಾರ ಪಾರೆ ಯಾನಿಗೆ ಒನ್ನೆ ನಿಖಿಲೆಗೆ ನಂಬೇರೆ ಈ ಪಂಜಂದಾಯ ನಂಚಿನ ಒಂಜಿ ಸ್ವಾಮಿ ಪಂಜಂದಾಯ ಎಂಕ ನನ್ನ ಕೊಲಿಕೆ ಜನ್ನ ಬಂಗಾರನ ಕೊಡ್ತಾ ಎಂಕ ಬತ್ತನಂಚಿನ ಕಷ್ಟವನ್ನು ತೆಲಪದುಂತಲ ಎಂಕ ಬತ್ತನಂಚಿನ ಅಪಮಾನ ತೆಲಪದುಂತಲ ಬಣ್ಣದು ಒಂಜಿ ಬೊಟ್ಟು ಕನ ನೀರ ಮುಟ್ಟಬಾರ್ದು ಅಂತೊಲ್ಲೆ ನಿಖಿಲೆಗಿಂಚಿನ ತಂತ್ರ ಮಂತ್ರ ಸ್ವಾಮಿ ತಿಕ್ಕನಡೆ ಮಾತ ಹೋದು ಬಲಿಪೋದು ನಿಖಿಲೆಗೆ ಸಾಲ ಮೂಲ ಅಂತ ಬದುಕೊಡ ಪಂಜಂದಾಯನ ಒಪ್ಪಿಗೆ ನಿಖಿಲ್ನ ಕೈ ತಿಜ್ಜಂದೆ ಪಂಜಂದಾಯ ನಿಖಿಲೆನ ಒಪ್ಪಿಗೆ ಕೊರ್ಚಿಂಡ ನಿಖಿಲೆನ ಜಗತ್ತದ ವಾವಂಜಿ ಸ್ವಾಮಿ ಅವಡು ವಾವಂಜಿ ದೈವಿ ಶಕ್ತಿ ಅವಡು ವಾವಂಜಿ ಮಂತ್ರವಾದಿ ಅಂಡಲ ನಿಖಿಲೆಗೆ ಆಯನ ಪ್ರಸಾದ ನಿಖಿಲೆಗೆ ಫಲಿತಂದಂಡ ದಾಲಾದ ಪೋ ನಿಜವಾದ ನಿಖಿಲೆಗೆ ಫಲಿಪನ ಪ್ರಸಾದ ಹೋಗೇಂಡ ಪಂಜಂದಾಯನ ಒಂಜಿ ಆ ಪ್ರಸಾದ ಮಾತ್ರ ನಿಖಿಲೆಗೆ ಪಂಜಂದಾಯನ ಬತ್ತು ನಾವು ಯಾರಿಗೊನ್ನೆ ಇಂಚಿತ್ತನ ಒಂಜಿ ವಿಚಾರಧಾರೆನ ಪುರ್ತು ನಿಖಿಲಾಡೆ ಪೋಂದುಲ್ಲಾರ ಅತ್ತನಿತ ನಾಗೆ ಅವು ಎಂಚ ಉಂಡು ಐನ್ ಎಂಚ ಮಂತರ ಅವು ಬೇತೆ ಅನ್ನ ನಾಗೆಲ ಈ ಜಗತ್ತದ ಪರಮ ಸತ್ಯ ನೆನಪುದಿಲೆ ನಂಗೆ ಬೋಡು ಅಲ್ಪ ನಾಗನ ಪ್ರತಿಷ್ಠಾಪನೆ ಮನ್ಪೇರ ಆತಜಿ ಸುಬ್ರಹ್ಮಣ್ಯದಂಚಿನ ಜಾಗ ಎಲ್ಲ ಇರೆಗೆ ಮೂಜಿ ಕುಮಾರದಾರ ತರ್ಪಣ ತೀರ್ಥ ಬೇತೆ ಬೇತೆ ಮೂಜಿ ನಮೂನೆದ ಜಾಗ ಸೇರುನಂಚಿನ ಜಾಗೆಡೆ ಇರೆಗೆ ಆ ಜಾಗೆಡೆ ನಾಗಾಶ್ರಯನು ಆಶ್ರಯ ಮಂತನೆ ಬಲ್ಲ ಮಂಜುಡುಪ್ಪು ಕಾಟುಕುಕ್ಕೆಡುಪ್ಪು ಅತನ್ನ ಇರೆಗೆ ಬೇತೆ ಬೇತೆ ಜಗಡೆ ಈ ಓಲು ನಾಗನ ಜಾಗೆಲುಲ್ಲ ಅವು ನಾಗನನಿ ಜಾಗೆ ಆ ಜಾಗೆನ ನಮ್ಮ ಇಪ್ಪಡೆ ತುಳುನಾಡಿನಿ ನೀ ಓಲೋಲು ದೈವದ ಜಾಗೆಲುಲ್ಲನ ಆ ಜಾಗೆಲಿನ ಮಾತ ಗರ್ತದ ನಂಕ ಬೋಡಪ್ಪನ ಜಾಗೆಡು ಕುಲದಾರೆ ಒಂಜಿ ತುಳುನಾಡದ ಜನಕುಲ ನನದುಂಬುಗೆ ನಮ್ಮ ಇನಿ ತುಳುನಾಡಿನಿ ಇನಿ ಎಕ್ಕಡೆ ಅನ್ಪಂಡೆ ನಮ್ಮ ಸಂಸ್ಕೃತ ದಾಲಿ ಮಂತ್ರ ಕಲ್ಲಾಕಲೆ ತುಳುನಾಡು ಬಾರಿ ಶೋಕರಿತ್ತನಂಚಿನ 10-15,000 ಎಕರೆನೆ ತುಳುನಾಡದ ದೈವನ ಗಂಧ ಭೂಲಿಯನ್ನು ಪತ್ತನೇ ತುಳುನಾಡದ ದೈವನು ನಮ್ಮನೇನೆ ಮಿತ್ತ ದಸ್ಕತ ಬಾರ್ದ ಜಾಗೆಡಿತ್ತನಂಚಿನ ಗರಡಿ ಆಲಡೆ ಕೊಟ್ಯ ಗುಂಡ್ಯ ಮಂಡ್ಯ ಇಂಚೆಂಚಿನ ಇಲ್ಲುಲು ಮಲಮಲ್ಲ ಇಲ್ಲುಲು ಮಾತ ದೈವ ದೇವರನ್ನು ಮಾತ ಅಲ್ಪ ಇರ್ತದೆ ವಾವಂಜಿ ನೆಟ್ಟು ಮಂತದಿನಿ ಆಯ್ಕೆ ಜೆಸಿಬಿ ಬಾರ್ದ ಆಯ್ಕಿನಿ ಇನಿ MRPL ಬೇತೆ ಬೇತೆ ನಮ್ಮನೇನು ಮಂತದಿನಿ ಆ ಜಾಗೆಡಿ ದೇವರ ನೆಲ್ತನಂಚಿನ ದೈವಲು ಪೇರು ಪರನಂಚಿನ ವಾ ಕಾಲಡು ಬಲತಕಾರ ಕೊಡುಂಗುಷ್ಟ ಹೊರದು ಪರಿಪೇರು ಪಾಡಿನೆಲ ಎಂಕುಲು ದೈವಾದಿನ ವಂಪನಂಚಿನ ಕಟ್ಟಡು ಪುದರ್ಕೆಂದು ಪುದರ್ದೆತ್ತು ಧರ್ಮ ನೆಡೆದು ನೆಲಬಾರ್ನಂಚಿನ ಜಾಗೆನಿನಿ ಜೆಸಿಬಿ ಬಾರ್ದ ಜಾಗೆದ ಗರ್ಭಡು ಒಂಜಿ ಸಮಾಜವು ಪ್ರಕೃತಿಗೆ ಬೋಡಾಪನ ವಸ್ತುಲ ನಮ್ಮ ದಿಂಜವಂದೆ ಇನಿ ಕೆಮಿಕಲ್ ದಂಚಿನ ಫ್ಯಾಕ್ಟರಿನಿ ಪೆಟ್ರೋಲ್ ಗೀಟ್ರಲ್ ದಿಂಜದಿನಿ ತೂತೆರಿನಿ ಏರ್ ಮಂತ್ರ ಸ್ವಾಮಿ ವಾ ಒಂಜಿ ಸುಲ್ತಾನ್ಲ ವಾ ಒಂಜಿ ಒಲ್ತಾ ಒಂಜಿ ಅನ್ಯ ಧರ್ಮಿ ರತ್ತೆ ತುಳುನಾಡದ ಓಟು ತಂದು ನಮ್ಮ ಪ್ರತಿನಿಧಿ ಸ್ವತಂತ್ರ ಭಾರತದ ಬುಕ್ಕ ಕಾರಣ ಎಲ್ಪ ವರ್ಷದ ಬುಕ್ಕ 35 ವರ್ಷದ ಬುಕ್ಕ ತುಳುನಾಡನೆ ಏತು ನಮ್ಮನೆ ಚಿತ್ರ ಮಂತದ ಹಾಲುವಂತ ಪಾಡ್ಯಾರೆ ನೆಕ್ತಿ ನಿಕ್ಲಿಗೆ ದೇವರು ಖಂಡಿತವಾದಲ ನಿಕ್ಲಿ ನಮ್ಮ ತುಂಬದ ದಿನ ಶಿಕ್ಷಣ ಒಂಜಂತ ನೆನಪುದಿಲೆ ಇನಿ ನಮನೆ ಗೊರ್ನಂಚಿನ ಜಾಗ ಇನಿ MRPL ಡುಪ್ಪು ಅತನ ಬೇತೆ ಬೇತೆ ಫ್ಯಾಕ್ಟರಿ ಇಡ ಅತನ ಬೇತೆ ಬೇತೆ ಜಾಗೆಗೆ ಇನಿ ಎಕ್ವೈರ್ ಆದ ಬೋತಲು ನಮ್ಮ ಕೊರ್ತನ ಜಾಗೆ ನೀನು ನಾಡ್ಲೆಂದು ಬಂದ ನಂಕ ನಾಡಿಯರ ಬಲ್ಲಿ ಆಂಡ 10 ವರ್ಷ ಈ ಜೋಕುಲು ಮಲ್ಲ ಅನಗ ನನ್ನ 10 ವರ್ಷೋಡು ಜಿಡಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೊಂಜಿ ವಿಚಿತ್ರವಾಯಿನ ಬಿಲ್ಲು ಪ್ರಕೃತಿ ಬಾನೋರ್ದು ದಕ್ಕುಡು ಐರ್ದ ಬುಕ್ಕ ತನ್ನ ಏರೇರು ಆವಾ ಜಾಗೆಡು ವಾಲು ಜುಮಾದಿತ್ತೆ ಓಲು ಮಲ್ರಾಯಿತ್ತೆ ಓಲೋಲು ದೈವಲಿತ ಜಾಗೆಡೆ ಆಯಾಯ ಜಾಗೆ ನಾವು ಪೋದು ಕೊಡಿಂಗುಷ್ಟ ಬುರ್ದು ಒಂದು ಎನ್ನನೇ ಜಾಗೆ ನಿಂತಿ ಅನ್ನ ಪಂಡದವು ಪಡೆದಂತ ನೆನಪುದಿಲೆ ಇಂದು ದೈವಾರಾಧನೆ ವಾ ಕಾರಣಗಳ ಇನಿಗಳ ಇರೆಗೆ ಒಂಜೇ ಒಂಜಿ ರೀತಿದ ಇನಿ ದೈವ ಇನಿ ವಾ ಕಾಲುಡಿ ಮನ್ನಡು ಒಂಜಿ ಸತ್ಯ ನೆಲ ಆತನೆ ಆ ವಾ ಮಾನಡು ಎಂಚೆಂಚಿನ ವ್ಯವಸ್ಥೆಲ ಆತ ಆ ವ್ಯವಸ್ಥೆಲು
ಓಲ್ಲ ಸುಲ್ಲಾತ ಜಾ ಐದಾದ ದೈವಾರಾಧನೆ ಪನ್ಪುಣಾವು ಒಂಜಿ ಬಾರಿ ಒಂಜಿ ಆರಾಧನಾ ನಿಯಮ ಇತ್ತನಂಚಿನ ವ್ಯವಸ್ಥೆ ಇನಿ ನಿಖಿಲ್ ನಿಜವಾದ ನಿಖಿಲ್ ಈ ರೀತಿಯಾದ ನನ್ನ ನೀನು ಮರತಾರ್ನಾಂಡ ಮೈಮರೆಯೋಡು ಪೋಣನಾಂಡ ದಾದೀದ ಆ ಪಡಿ ಜೋಕ್ಲೆಗೆ ನಿಖಿಲ್ ದಾದ ಉತ್ತರ ಕೊರುವಾರು ಒಂಜಿ ಪ್ರತಿ ಇಲ್ಲಲ್ಲ ಒಂಜಿ ನಿಜವಾದ ತುಳುನಾಡದ ಪ್ರತಿ ಒಂಜಿ ಇಲ್ಲಲ ಒಂಜಿ ವಿಶ್ವವಿದ್ಯಾಲಯ ಇತ್ತಲೆಕ ಇತ್ತನಿಗೆ ಐನ ಉಲ ಇತ್ತನ ಒಂಜೊಂಜಿ ವ್ಯಕ್ತಿಲ ಒಂಜಿ ಧರ್ಮ ಒಂಜಿ ಅನುಭವ ಗ್ರಂಥದ ಲೆಕ್ಕ ಇತ್ತನಿಗೆ ನಮ್ಮ ಇಲ್ಲಲಿತ್ತನಂಚಿನ ವಾ ಕಾಲೋಬಿನಿ ಮೂಲ್ಯನ್ನೇರ್ನಕ್ಲ ಕುಲಾಲೇರ್ನಕ್ಲ ಇನಿ ಕರಬಿಸಲಿನ ಬುರ್ದುನಮೈನಿ ಅಲ್ಯೂಮಿನಿಯಂ ಪೋಯನ ಆನಿ ನಮ್ಮ ತರಮಿತ್ತ ಮಾತ್ರ ಬತ್ತನೆ ಏಪ ಬುಟ್ಟಿನಿ ಒಂಜಿ ಬೊಟ್ಟಿನಿ ಕಲಿನ ಪರ್ಪಣಿತ ಬುರ್ದು ನಮ್ಮ ಬೇತೆ ಬೇತೆ ಪರಿಯನ ಆನಿ ನಮ್ಮ ಲಿವರ್ ಹೊಟ್ಟೆ ಬುರ್ನು ನಮ್ಮ ಇನಿ ಕಂಡೊಡಿತನಂಚಿನ ಬೇಯ್ಪುನೇನು ಬುರ್ದು ನಮ್ಮ ಇನಿ ಬ್ರೆಡ್ ಗಿಡ್ ಮಾತನಿಕ್ ಪೋಯನ ಆನಿ ನಮ್ಮ ಇನಿ ಅಡ್ಮಿಟ್ ಆಯ್ರ ಸುರ್ಮಂತ ಒಂಜೇ ಒಂಜಿ ರೋಗ ರುಜಿನಲು ಜನ ನೆನಪುದಿಲ್ಲ ನಮ್ಮ ಹಿರಿಯಾಕ್ಲಿ ಇನಿ ಪೆದ್ದೋಲ್ತಿ ಸಮೇತ ಇನಿ ಗದ್ದಾವ್ ಬಲ್ಲಡ್ ತಿಂತನು ದೈವೋಲು ಸಮೇತ ಇನಿ ಬಿಸಲೆಡ್ ಕರೆಕ್ಟ್ ತಿನ್ಪಿದ್ರೆ ನರಮನಿ ಮಾತೆಲ್ಲ ತಿನ್ಪಿದ್ರೆ ನಮ್ಮ ಇಲ್ಲ ಮೀಪುನ ಬೆಂದ್ರ ಮಂಡೇಡು ಅತನ ಇನಿ ಮೀ ಬೆಂದು ಬೆಚ್ಚಾಪನೆ ಮಂದ್ರ ಮಂಡೇಡು ಕಡ್ಯ ಮಣ್ಣದ ಪಾತ್ರಡು ನುಪ್ಪು ಮಣ್ಣದ ಪಾತ್ರಡು ಕಜಿಪು ಮಣ್ಣ ಪಾತ್ರಡು ಕೈಕಂಜಿಲೆಗೆ ಅರ್ಕಂಜಿ ಮಣ್ಣ ಪಾತ್ರಡು ಇನಿ ಅರ್ಕಂಜಿದ ಮಂಡೇಲು ಕಲೀತನ ಮಂಡೇಲು ಒವ್ವೇ ಒಂಜಿ ಐಟಮ್ ಉಡ್ಲ ಇನಿ ಪ್ರಾಕೃತಿಕ ಲೋಹದ ಐಟಮ್ ಇಜ್ಜಾನೆ ಇನಿ ಮಣ್ಣದ ಪಾತ್ರಡು ತಿಂದು ಅಂತ ಆ ಮಣ್ಣದ ಪಾತ್ರನು ಬರಿಕಬಾರದು ತಿಂದನ ಮಡದನಿ ನಮಡೈನಿ ನಮ್ಮ ಮಾತ್ರದ ಕಟ್ಟೆ ತಾರೆ ಮಿತ್ತ ಬತ್ತನ ಬಂದುಲೆ ಏರ್ ಕಾರಣ ಇನ್ನು ನಮ್ಮ ಗಲಾಟೆ ಮನ್ಪೋತಾಯಿನಿ ಧಾರ್ಮಿಕ ಚಿಂತನೆಗೆ ಬೋಡದ ಗಲಾಟೆ ಲಾಪತ್ತ ಹೋಮದಿಯರ ಕಲ್ಪುವ ಪೂಜೆ ದಿವನ್ಪೆರ ಕಲ್ಪುವ ಬೆತ್ತ ಭಜನೆ ಮಣಿಯರ ಕಲ್ಪುವ ಎಡ್ಡೇನೆ ರಾಮಾಯಣ ಗೊತ್ತುಂಡು ಮಹಾಭಾರತ ಗೊತ್ತುಂಡು ರಾಮನ ಕತೆ ಗೊತ್ತುಂಡು ಕೃಷ್ಣನ ಕತೆ ಗೊತ್ತುಂಡು ಬಲೀಂದ್ರನ ಕತೆ ಎರಗಂಡಲ ಪಂತನ ನಮ್ಮ ತುಳುನಾಡೋರಿ ಬಲೀಂದ್ರತೆ ಕೃಷಿ ಕ್ರಾಂತಿ ಮಂತದೆ ಇನಿ ನಮಕಿನಿ ಉಪ್ಪು ಕೊರ್ತೆ ಇನಿ ನಾವು ನಿಜವಾದ ಇನಿ ಇಂಚೈತೆ ಆಯೆ ಬಾಲು ಬದುಕಿದೆ ಇಂಚಾಗೆ ಪಂಡದ ಓಲಾಂಡಲ ಇನಿಲ ನಮ್ಮ ಇನಿ ಆಗ ಕೂಪಾರದಲ್ಲಿ ಎಪ್ಪತ್ತ ಅವ್ರು ಸೋಡೋರ ಪಾತಾಳ ಲೋಕಡುಲ್ಲ ಬಲಿಯೇ ಒಂಜಿ ದಿನ ಬರ್ಪನಿಕೆ ಎದುರು ಬುಲ್ಪು ಮತ್ತೊಂದು ಇನ್ನ ಎರಡ ಬಿನ್ನೆ ಗಿನ್ನೆ ಬತ್ತನ್ನ ಬರ್ರೆ ಸಾಧಿದೆ ದಿನ ಲೈಟ್ ಮತ್ತೊಂದು ಪೋಯ್ಲಕ ಇನಿ ಒಂಜಿ ದಿನ ಇನಿ ಕಾತದ ಇಲ್ಲ ಬಾಕಿಲಿ ಇಡಿಕ ಇಲ್ಲಗ ಮಾತ ತಿಬಿಲೆ ಹೊತ್ತದು ನಮ್ಮ ಇನಿ ಕಾಪಾತ ಆ ಕೃತಜ್ಞತೆ ತುಂಡು ಸ್ವಾಮಿ ನಮ್ಮಡ ಒಂಜಿ ನಾಗವಂಶೀಯ ಒಂಜಿ ಕ್ಷತ್ರಿಯ ನಂಗೆ ಅನ್ನದ ಬಟ್ಟಲ್ನ ಕೊರ್ತನಾಯ್ ಅಂಕ ಆಯನ ಪೂಕರೆ ಮಂತದೆ ರಾಜ್ಯಾಲ್ನ ಬಲಿ ಅಂದ್ರೆ ಎಂಚ ಬದುಕೋಡು ಪದ್ರಾಡ ನಡವರಿ ಮಂತ ನಮ್ಮ ಈ ಮೂಮಿಡೊಂಜಿ ಮೂಲ ಜನಾಂಗೋಲಿತ್ತ ಈ ಮೂಲ ಜನಾಂಗದಕ್ಲ ನೆನಪು ನಂಗೆ ಕಾಪುಳ ದೈವಲ್ನ ಮೋನೆಗೆ ಬನ್ನನು ಬರೆಯಿರಿ ಕಂಡಗು ಪುನಿನ ಗಟ್ಟಿಯರಿ ಜನನ ಮರಣದ ಸೂತಕನು ಬರೆಯಿರಿ ಒಂಜಿ ಸಂಪ್ರದಾಯದ ಕಟ್ಟನ ನಿಕಂಟು ಮಂತೇರಿ ಅಕಲೇತಿಂದನ ತೆನಸನ ನೆಕ್ಕು ಕೊರಿಯರಿ ದೈವಲಿಗೆ ಕೋರಿ ಪಂಜಿ ಕೋರಿ ಒಂಜಿನ ಅಗೇಲು ತೆನಸನ ತಿನ್ಪುನಿ ನಕ್ಲು ಕೊರಿಯರಿ ಬಾಲೆನು ಮಂಗಟದ ಮಾನ ಇಲೆಕ್ಕ ಒಂಜಿ ಸಂಧಿ ಬಾರ್ದಾರನು ಬಂಡೇರಿ ನಂಗಿನಿ ಆ ಮೂಲ ಜನಾಂಗದ ನಂಗೆ ಇನಿ ಮಾತು ಗೊತ್ತುಂಡಾಯಿನಿ ತುಳುನಾಡು ದೈವೋಲ್ ತಿಕ್ಕದ ನೇರಿಗೆ ದೇವರ ತಿಕ್ಕದ ನೇರಿಗೆ ಕೇಂಡ ಮುಲ್ಪದ ಮೂಲ ಜನಾಂಗದಕ್ಲೆ ತುಳುನಾಡು ಓಲ್ಲ ಇನಿ ದೇವತಾರಾಧನೆ ಪನ್ಪಣ ಬತ್ತನೇನೆ ಬುಕ್ಕ ಮೂಲು ನಾಗಾರಾಧನೆ ಬೆಮ್ಮೆರ ಆರಾಧನೆ ದೆಯ್ಯೋಲ ಆರಾಧನೆ ಮೂಲಿತ್ತು ನಾವು ಮೂಲು ಮಾರಿ ಗುಡಿಕ್ಕುಲಿತ್ತನೆ ಅನೇಕ ಇನಿ ಇತ್ತನೆ ಇನಿ ಪೋದು ಪರಿಸ್ಥಿತಿಯಲ್ಲಿ ಬರ್ತದೆ ಈ ರೀತಿಯಾದ ವಿಕೃತವಾಯಿನಂತಿನ ಪರಿಸ್ಥಿತಿ ಬರ್ತದೆ ಎಂಕುಲು ಏರೆಲ್ಲ ನಿಖಲ್ ತೆರಿದಿನಂತಿನ ಜಾನೂನು ನಿಖಲ್ ಕಮ್ಮಿನ ಮನ್ಪಣತ್ತೆ ಯಾನಕ್ಕೆ IAS ಆಲೆ IPS ಆಲೆ ಅತ್ತನ ನಿಖಲ್ ಏತಮಲ್ಲ ಜನಲಾಲೆ ವಿಜ್ಞಾನಿಲಾಲೆ ಡಾಕ್ಟರ್ ಆಲೆ ಸಿಯಾಲೆ ಅಣ್ಣ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಜಾತಿ ಕಸುಬಲು ನಮ್ಮೊಂಜಿ ಆಹಾರ ಪದ್ಧತಿ ನಮ್ಮ ವಿಚಾರಧಾರೆಲು ಈ ಮಣ್ಣದ ಸತ್ವವನ್ನು ತೆರೆಯೊಂದು ಬದುಕಲಿ ಯಾನಕ್ಕೆ ಒಂಜಿ ಐನು ನಮ್ಮ ಮರತ್ತದ ನಿಖಲೈಗೆ ಉಪಯೋಗ ಬರ್ಪಣ ಬಿಡ್ತಿ ಒಂಜಿ ದೈವದ ಪಂಜಂದಾಯ ಬನ್ನಾಗ ನಂಕ ಆಯನ ಸಂಧಿ ನೆಂಕ ನೆನಪಾವಡು ಪಂಜಂದಾಯ ಬನ್ನಾಗ ಹುಟ್ಟುಕಟ್ಟೆ ನೆನಪಾವಡು ಪಂಜಂದಾಯ ಬನ್ನಾಗ ನಂಕ ಮುಲ್ಪದ ಕಟ್ಟೆಂಚಿನ ಅಂತ ತೆರೆಯೋಡು ಏರೇರು ಗುತ್ತುದಾಕಲು ತೆರೆಯೋಡು ಪಂಜಂದಾಯನ ತೆನಸೆಂಚಿನ ಅಂತ ನಂಗೆ ತೆರೆದುಪ್ಪೋಡು ಪಂಜಂದಾಯನ ಒಟ್ಟಿಗೆ ಪರಿವಾರ ಶಕ್ತಿಲೆಂಚ ಅಂತ ತೆರೆದುಪ್ಪೋಡು ಪಂಜಂದಾಯನ ಪದ್ರಾಡಿ ಉತ್ಸವಲೆಂಚಿನ ಕಾರ್ಯಲೆಂಚಿನ ನಂಗೆ ತೆರೆದುಪ್ಪೋಡು ಅಣ್ಣ ಒಂಜಿ ಪಂಜಂದಾಯಗ ಅತನ ಈ ನಮ್ಮ ಚಿಂತನೆ ಈ ಗ್ರಾಮದ ಚಿಂತನೆನೇ ಅದು ಪೊಡು ಈ ಗ್ರಾಮದ ಉಲಾಯಿದ ವಿಚಾರಧಾರಣೆ ತೆರೆದುಪ್ಪೋಡು ಐದಾದ ದೈವಾರಾಧನೆ ಪಂಪಣವು ಮೂಲಿತ್ತನ ಅನೇಕ ಪುಂಜನಗಳುಳ್ಳಾರೆ ಯಾನ್ ದಾಯನಿಟೊಂಜಿ ಪೊನ್ನ ಸಂಖ್ಯೆ ಉಳ್ಳಾರ ಪಂಡ ಖಂಡಿತವಾದಲ ತುಲೆ ಮೂಲಿತ ಮರ್ದ ತಿನ್ಪುನ ಮರ್ದ ಅಡಪುನ ನಿಕ್ಲೆಗೆ ಏರೆಗಳ ಗೊತ್ತುಜ್ಜಿ ನಮಕ ಆ ಯೋಗ ಋಣ ನಂಗೆ ಇಜ್ಜಿ ಆಂಡ ಒಂಜಿ ನೂದಿರ್ನೂದ ಪುಸ್ತಕಗಳು ತೆತ್ತೊಂದು ಒಂಜಿ ಪೆದ್ದೊಲ್ತಿನ ಚಾಕಿರಿ ಎಂಚಿನ ಒಂಜಿ 5ನೇ ದಿನೊಟ್ಟು ವಾ ಕರ್ಮಾಂಗ 5ನೇ ದಿನೊಟ್ಟು ವಾ ನಮ್ನೆದ ತೆನಸು ಪೆದ್ದೊಲ್ತಿ ಕೊರಡು ಅತನ ಜೋಕ್ಲೆಗೆ ವಾ ನಮ್ನೆದ ಮೇಲಿಗೆ ಪೇರೆ ಕೇಪಲ ಇಂಜಿನ ಮಾತೊಂಡತ ಐನ್ ಕೊರ ಪೂಜೆಡು
ಇನಿ 14 ದಿನ 10ನೇ ದಿನ ವಾನಮ್ನೆದ ತೆನಸು ಕೊರಡು ನಲ್ಪ ನೀರು ಮೀಪನೆ ಬಂಡೆಂಚಿನ ಅತನ ಇರೆಗೆ ಈ ಒಂಜಿ ಮರ್ದ ಅಡಪನೆ ಬಂಡೆಂಚಿನ ಮರ್ದಡಿ ಏತನಮುನೆಂಡು ಮರ್ದಕ್ಕೆ ದಾದಬೋಡು ಯಾನ ದಾಯಗೆಂದು ಕೆನ್ನೆ ಬಂಡ ನಾನೊಂಜಿ ದಿನ ಒಂದೊಂಜಿ ರಿಸರ್ಚ್ ಆದ ಒಂದಕ್ಕೆ ಒಂಜಿ ಇನಿ ನಮ್ಮ ಕೋಟೆ ಅಂದ್ರೆ ಲಕ್ಷ ಕೊಡ್ತೀನಿ ಇನಿ ಶಾಲೆಗೆ ಸೇರ್ಲಕ್ಕ ಇಂಚಿನ ಕಲ್ಪನಾ ದಿನ ಬರು ದಯದೀದ ನಿಕಲ್ ಮರ್ದ ಅಡೋರ್ಚಿ ಮರ್ದ ತಿನ್ನೋರ್ಚಿ ಆಂಡಲ ಏರಾಂಡಲ ಕೈತಲ ತನ್ನ ಗ್ರಾಮಡೊಂಜಿ ಜನ ಕುಳಿತೇರ್ನಂಡ ಇಡೀ ವ್ಯವಸ್ಥೆ ಒಂಜಿ ಪೆನ್ ದೇತೊಂದು ಬರೆದೊಂಜಿ ಬರೆದು ಇದು ಬಿಡ್ಲೆ ಆ ಜೋಕ್ಲೆಗೆ ಒಂಜಿ ದಿನ ಆ ಪುಸ್ತಕನ ಪುಟನ ಓಪನ್ ಮನ್ಪುಣಗ ಒಂಜಿ ಜಗತ್ತು ಓಪನ್ ಆಪ ಈತ ಬೇಲೆ ನಿಕಲೆ ಖಂಡಿತವಾದ ಮನ್ಪುಲೆ ಅನೇಕ ಕಾರ್ಯಕ್ರಮಗಳು ಇತ್ತ ನಡೆದಾದ ಕಾರ್ಯಕ್ರಮಗಳು ಯಾನು ಮುಂದುವರಿಯುಡಿ ಖಂಡಿತವಾದ ಮೀರ್ದೆ ವೇದಿಕೆದ ಧರ್ಮವನ್ನು ಮೀರ್ದ ಪಾತೇರಿಯೇ ಅವು ಪಾತೇರ್ದ ಅನಗಾಯ್ಕ ಓಲು ಎಂಚ ಉಂತಾವಡ ನಂಗೆ ಕೊಂಚ ಅಂದಾಜಾಪುಜಿ ಈ ದೈವಾರಾಧನೆ ಅವಡ ಅತ್ತನ ವಿಚಾರಧಾರೆಗಳು ಕೊಂಚ ಕಡಲ್ದ ಪೊಯ್ಯನ್ ಲತ್ತದ ಮುಗಿಯಂದಿಗೆ ಬಾಣದ ಬುಲ್ಲಿನ ಗಿಂತದ ಮುಗಿಯಂದ ಬಂದೇರಿ ಎಂಕ ತೀರ್ನ ಮಟ್ಟಡೆ ಕೊಂಚ ಜೋಕಲೆಗೆ ಕೊಂಚ ಅರಪ್ಪದ ಮಾನದ ಮಂಗಟದ ತಿಂಡಿ ಕೊರಲೆಕ್ಕ ಎಂಕ ಕೊರನಂಚಿನ ಗುಡಜಂಡಿ ಕೊರನ ಜಾನನು ನಿಕ್ಲೆದ್ರು ಪಟ್ಟದುಪ್ಪ ಅವು ಸರಿ ಉಪ್ಪಂದೆ ಉಪ್ಪೊಡುಂದತ್ತೆ ತಪ್ಪುಪ್ಪು ಸರಿಯೇ ಉಪ್ಪುಂದತ್ತೆ ಚರ್ಚೆ ಮಂತೊಲ್ಲೆ ಯಾನ ಪನ್ನನೆ ವೇದವಾಕ್ಯ ನಿಂತೊರ್ಚಿ ಮಾನವನು ನಿಖಲ ಸಾಂಕೊರ್ಚಿ ಮಾನವನ ಮಲ್ಲಜನ ಮನ್ಪೊರ್ಚಿ ಎದುರುತ್ತನೆಯನ್ನು ಗುರು ಮನ್ಪೊರ್ಚಿ ವಿಚಾರಧಾರೆ ತೆರೆದು ನಿಖಲು ಗುರುಕುಲಾಲೇ ಪನ್ಪುಣೆ ನಿಖಲು ಗುರುಕುಲಾಲೇನ ಏನ್ ಮಾತ ಕಲ್ತೊಂದು ಕೇಳೊಂದು ಅವಕಾಶ ಉಂಡು ಕಾಸು ಕೊರಿಯರಜ್ಜಿ ದಾಲಜ್ಜಿ ಓಲ ಒಂಜಿ ಕುಲ್ಲುನು ಒಂಜಿ ವಿಚಾರದಾಣ ಒಂಜಿ ಮಾರಾತುಂಡು ಜಾನ ಬತ್ತನೆ ದೇವಸ್ಥಾನ ತುಂಡು ಜಾತ್ರೆ ಬತ್ತನೆ ಒಟ್ಟಾರೆ ಮಂತೊಂದು ಪೋಪಣತೆ ಪ್ರಶ್ನೆ ಪಾಡೊಂದು ಬಲ್ಲೆ ಪಂಪಣತೆ ಮುಖಾಂತರ ಇನ್ನೊಂದು ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಮಾತ ಪತ್ತಪ್ಪೆ ಜೋಕಲ್ ಒಂಜಿ ದುಂಪದೊಲೈ ಒಂಜಿ ವಿಚಾರದೊಲೈ ಸೇರೊಂಡ ಈ ಪೊರ್ತುಡಿ ಆನೆ ನಿಖಲು ಒಂಜಿ ಅಕೇರದ ಪಾತ್ರಂಜ ಉಂಡ ನೆಟ್ಟೆ ಯುವ ಪೀಳಿಗೆಲುಲ್ಲ ಆಂಜೋಕುಲ್ಲರು ಪೊಂಜೋಕುಲ್ಲರು ನನ್ನ ಮದ್ಮೆ ಆಪನಕ್ಲೆ ಈಗ ಸ್ಪಷ್ಟವಾದ ಕೇನೊಲ್ಲೆ ಎಂಚಿನಾಲ ಮನ್ಪಲೆ ಏತ್ ಮಲ್ಲ ಜನಲಾಲೆ ಅಪ್ಪೆನ ಕನನೀರ್ನ ನಿಕ್ಲೊಂಜಿ ಭೂಮಿಗೆ ಬುರಿಯರ ಬುಡಡೆ ಇನ್ನು ಅನೇಕ ಜಾಗೆಲಿರ್ ದಾದ ಅಂತ ಕೇಂಡ ತುಂಬದಲೆಕ್ಕ ಐನೇನು ಆಜಾಜಿ ಜೋಕುಲ್ ಮಾತೆಜ್ಜ ಒಂಜಾನ ಒಂಜಿ ಪೊನ್ನುಪ್ಪುನೆ ಸಂಗಾತಿನ ಆಯ್ಕೆ ಮನ್ಪುನಗ ಅಪ್ಪೆನ ತೀರ್ಮಾನದೊಟ್ಟಿಗೆ ಅಪ್ಪೆನ ಒಪ್ಪಂದದೊಟ್ಟಿಗೆ ಅಪ್ಪೆನ ಖುಷಿ ತೊಟ್ಟಿಗೆ ಆ ನಾವಡು ಪೊನ್ನಾವಡು ನಿಕ್ಲಿಕ್ಲ ಸಂಗಾತಿನ ಆಯ್ಕೆ ಮನ್ಪುನಗ ಆ ತೀರ್ಮಾನ ಬಲೆ ಅಕಸ್ಮಾತ್ ನಿಕ್ಲೆಗೆ ತುಯಿನೋ ಎಂಗ್ಲೆ ಪೊರ್ಲು ತೋಜುಲು ಎನ್ನ ಅಪ್ಪೆನ ಪಾತ್ರ ನಿಕ್ಲೆಗೆ ಅಪ್ಪೆಮ್ಮನ ಪಾತ್ರ ಅಗತ್ಯಜ್ಜಿ ಎಂಕುಲು ಆಯ್ಕೆ ಮಂತನ ಎಡನೆ ವಿಚಾರಧಾರೆ ಉಂಡು ನಿರ್ಧಾರ ಉಂಡು ಪನ್ಪುಣಂಚಿನ ತಪ್ಪು ವಿಚಾರಲೆ ಪೋಡೆ ಇನಿ ಜಗತ್ತಡೆ ಪಂಚಪಾಪಗಳ ಪರಿಹಾರ ಉಂಡ್ಗೆ ಅಪ್ಪೆ ಮುನಿದುಂತಿ ಅಲ್ನಾಂಡ ಕನನೀರು ಭೂಮಿಗೆ ಬುರ್ನಾಂಡ ಈಗ ಪರಿಹಾರ ಸಾಧ್ಯನೇ ಅಪ್ಪೆಮ್ಮನ ನಿಕ್ಲಿಕ್ಲೆ ಮದ್ಮೆದ ಪುರ್ತೋಡು ಸಂಗಾತಿನ ಆಯ್ಕೆ ಅನಗ ಓಯೇ ಒಂಜಿ ವಿಚಾರಲ್ಲ ಅಪ್ಪೆಮ್ಮನ ನಿರ್ಧಾರದೊಟ್ಟಿಗೆ ತೀರ್ಮಾನದಿತ್ತೊಲ್ಲೆ ಸ್ವಯಂ ತೀರ್ಮಾನದಿತ್ತೊಂದು ಇಲ್ಲನು ಕನನೀರಡು ಪಾಡಡೆ ಪಾಲೆ ಒಂಜಿ ಅಪ್ಪೆ ಎಪ್ಪಲ ತನ್ನ ಪೆದ್ದದ ನೆತ್ತೆರದ ಗಿಟ್ಟಿನ ಕೈಟ್ ಬತ್ತೊಂದು ಆ ಬೇನಿನ ಮರಪು ನೆಂಚಿನ ಅಂತ ಕೇಳನಾಗ ಈ ಬಾಲೆ ದುಮ್ಮೊಂಜಿ ದಿನ ಬದುಕಡೆ ದಾದಾನ ಜಿಂಕ್ಲೆಗೆ ಒಂಜಿ ಕಾಸು ಮನ್ಪೊಂದತ್ತು ಈ ಕುಟುಂಬದ ಕೀರ್ತಿನ ಬೆಳಗಾವು ಸಂಸಾರ ವೃದ್ಧಿ ಮನ್ಪು ಎಂಕ್ಲೆ ಹಿರಿಯಾಕನ ರೀತಿಯಲ್ಲಿ ಕಾಪು ಪಂಪನೇನು ಕೈಟ ನೆತ್ತಿರದ ಗಿಟ್ಟಿನ ಪತ್ತದು ತನ್ನ ಬೇನಿನ ಮರಪೋಲಿಗೆ ಮಲ್ಲ ಒಂದು ಬತ್ತಲೆಕ್ಕ ಬೋಡಾಪನಂಚಿನ ವಿಚಾರಧಾರೆ ಅನುಭವ ಜ್ಞಾನನು ಕೊರನಂಚಿನ ಬುಕ್ಕ ಅಪ್ಪೆನ ಪಾತಿರನ್ನು ಮೀರ್ತಿ ಕೆಲವು ನಿರ್ಧಾರ ಹೊಂದಿತ್ತು ಬರ್ರಿ ದಯದೀದೆ ಅಕಸ್ಮಾತ್ ದೆತ್ತೊಂಡರ್ನ ಅಕಸ್ಮಾತ್ ನಿಕ್ಲೆಗೊಲ್ಲ ಅಪ್ಪೆ ಕನ ನೀರ್ತಿಂಡ ಪಂಜಂದ ಎಲ್ಲ ನಿಕ್ಲೆಗೆ ದುಂಕು ಬೇ ಐದಾದ ಈ ಮನ್ನಡೆ ನಮ್ಮತ ಸತ್ಯೋಳು ಈ ಸತ್ಯ ನಮ್ಮ ಕಾತೊಂದು ಬತ್ತನ ಮಾತ್ರೆ ಅವ್ರಿ ಎಂಚಿನೇ ಒಪ್ಪಾಳೆ ನಾನೊಂಜಿ ಧರ್ಮ ಬುಕ್ಕೊಂಜಿ ಎಂಚಿನೇ ಅತ್ತನ ನಿಕ್ಲೆ ಮದ್ಮೇಲೆ ಅಪ್ಪೆ ಅಮ್ಮಗ ಖುಷಿ ಉಂಡ ಯಾನ್ ಏರೇನು ಮದ್ಮೆ ಏನಿಟ್ಟ ಅಪ್ಪೆ ನಿಕ್ಕ ಖುಷಿ ಉಂಡ ಅಮ್ಮ ನಿಕ್ ಖುಷಿ ಉಂಡ ಉಂಡು ಅವಳು ಐಟು ಇಂಗಡನೆ ಬಡಿ ಇಂಚನೆ ಆಲೆ ಪಂಪಣವತ್ತು ಆಂಡ ಮಗ ಎಂಕ್ಲೆಗೆ ಇಂಚೆಂಚಾನಗ ಎಂಕ್ ಖುಷಿ ಚಿಂದ ಪನ್ನಗ ಒಂಜಜ್ಜ ಪಿರವಲೆ ಅಟ ಕಟ್ಟಡೆ ಚದಿಮನ್ಪಡೆ ಸತ್ಯ ಈ ಭೂಮಿಡು ನೆಗತ್ತಂತನು ಏತ್ ಮಲ್ಲ ನಾಟಕೀಯವಾಯಿನಂಚಿನ ರಾಜಕೀಯಡುಪ್ಪು ಸಂಘಟನೆಡುಪ್ಪು ಮೋಸ ಅತ್ತನ ಒಂಜಿ ನಮ್ಮ ವಲಯದ ನಾಟಕೀಯ ಜೀವನ ಮಂತನ್ನ ಅಂಡ ನಾ ಏನನ್ನು ಹಿರಿಯರ್ನ ನಂಕ ಮಂಗೆ ಅನ್ಪೊಳಿ ಪಂಜಂದಯನ ಉಲಾಯದ ದೃಷ್ಟಿಗೆ ನಮ್ಮ ಗೋಚಾರಪ್ಪ ಇರ್ದಾದೆ ಮಾತ ರೀತಿಲ್ಲ ಹಿರಿಯೋಳ್ಳೆ ಕಲ್ತೊಳ್ಳೆ ಹಿರಿಯಾಗ ತೋಜನ ರೀತಿನ ಹೊರ್ತುಕೊರ್ಲೆ ಯಾನ್ ಪಾತಿರ್ನಿಟ್ಟಿ ಬೇನೆಲಾದಪ್ಪು ವ್ಯತ್ಯಾಸಲಾದಪ್ಪು ಕ್ಷಮೆಪ್ಪಡು ಎನ್ನೊಂಜೊಂಜಿ ಶಬ್ದಲ್ಲ ಪಂಜಂದಯನ ಜಕ್ಕೆಲ್ಗಲ ಎನ್ನ ಆರಾಧ್ಯ ದೈವ ಕುಡಚಂಡಿಲ್ಲ ಜಕ್ಕೆಲ್ಲ ಪಾಡ್ದಂತೋನ್ಬೆ ತಾಲ ಹೆಚ್ಚು ಕಮ್ಮಿ ಇತ್ತಂಡ